ಕೊನೊಯಿನ ಜನಲ ಇಜ್ಜಿ ಲೆತವತ್ರ ಜನಲ ಇಜ್ಜಿ ಮುಕ್ಲೆ ಮಾತ ಮಲ್ಲ ಮಲ್ಲಗ್ಲೆ ಬಡ್ಡಿ ಕೊರಿಯೆ ಮಗೆ ಜತು ಜಬಿಟ್ಟು I ಪಿರಾ ಬತು ದೋತಿ ಬಕ್ಕದಾತ ಅವು ನಿನ್ನೊಟ್ಟು ಜನ ಬತ್ತಲೆ ತಾರ್ವತ್ತೆ ಏಪ ದಡಿಕಲ್ನ ಆರು ಬರುವ ಪೋದಾತನು ಎನ್ನ ಐನು ಐನ್ಲ ಪೋಂಡು ಮಂಡೆ ಸಮಯ ಕೊರ್ಪೆ ಮಾರ ಮಂಡೆ ಚಾಲ್ ಬಂದಾಗ ಕುಡಂಜಿನ ಎಂಕ್ ಜನ ಇಯೇ ಕುಡಂಜಿನ ಅರಮನೆ ಬೈದಿನ ಅಂದ ಊರ್ದ ಯುವರಾಜರು ಯುವರಾಜ್ ಇವ ಅರಸು ಮಗ ಹಾ ಪೋಂಡು ನೆಪ್ಪಿರೋಡು ಏ ಏ ಎಂಚಿನ ನೀ ಪೋಡೆಚ್ಚಿ ಈರ್ ಪೋಡೆಚ್ಚಿ ಶಂಭ ಓ ದುಡ್ಡು ದೆಪ್ಪದ ಕೊರ್ಪೆಂದು ಬಸವಣ್ಣ ನಲಿಪವನ ನಡಿಲ್ಲ ತಂಬಾಯ್ತ ಮಾರೆ ಬಸವನತ್ತು ದೆನ್ನು ಕುದುರೆ ನಲ್ಪವನಿ ಬಡ್ಡಿದಾರಿ ಬಡ್ಡಿದೆ ಬಾಬಣ್ಣೆ ಬಡ್ಡಿ ತಗಲಿ ಅವು ಓಲೋ ಲಂಚೆ చెప్పు ಮಂಡೆಗೆ ಸುಯಿ ಮಾತ ದಿವಂದೆ ಮಾರೆ ಅವು ಬೊಕ ಬಡ್ಡಿದಾಗಲೆ ಎಂಚೆ ಪೋಡು ಕಿರೀಟ ಕಟ್ಟೋದಿ ಪೋಡ ನಮ್ಮನೆದ ಬಡ್ಡಿ they ಮಾರೆ ಕಾಸು ಕಾಸು ಕೊರ್ಪೆ ಅವು ಕೋರಿದ ಅಂಗಡ್ಡು ಪುಣಂಚ ಸುಯಿ ಸರಿ ಬೊಕ ಅರಸುಲ್ಲ ಅರ ಯುವರಾಜ್ ಎಲ್ಲಿ ದಡಿಕು ಎಲ್ಲಿದ ನಮಸ್ಕಾರ ಎಲಿದನಿ ನಿನ್ನ ಅಜ್ಜಿ ಎಲಿದನಿ ದಡಿಕ್ಕುಲ್ ನಮಗೆ ಒಂದು ಎಲ್ಲಿ ದಡಿ ಎಲ್ಲಿದ ಎಲ್ಲದನಿ ಹಾ, ನಮಸ್ಕಾರ. ನಮಸ್ಕಾರ ಇದು, ಎಂಕ ದುಡ್ಡು ಕೊರ್ಪೆ ದುಡ್ಡು ಕೊರ್ಲಿ ಓ ದುಡ್ಡು ಕೊರ್ಲಿ ಏರು ಓ ಅಣ್ಣ ಮೂಜಿ ಲಕ್ಷ ಆಹಾ. ಮೂಜಿ ಲಕ್ಷ I ದುಂಬ ಐದು ಕೊಣತ್ತಿ ಓ ಇರ್ನ ಐನ್ ಕೊಣತ್ತೇನು ಹಾ ನೀವು ಆ ಮರ್ಲೆ ಮಾರೆ ಆಚೆನ್ ತೈನ್ ಬತ್ತ ಮುದ್ದಾದ ಮಲ್ತ ಮಾರೆ ಓ ಏನು ಆಚೆನ್ ತೈನ್ ಕೊರು ಪಿರ ಕೊರು ಯಾನ್ ದೊತ್ತೊಂದಿಜ್ಜಿ ಆಚೆನ್ ತೈನ್ ಕೊಣತ್ತಗೆ ಕೊಂತಿಜ್ಜಿ ಆಚೆನ ಪಣೊಂದು ಅರಡೆ ಅರಡೆ ಉಂಟು ಐನ್ ಬತ್ತೊಂಬತ್ತು 5 ಲಕ್ಷ ಲಕ್ಷ ಕೊಣ ಲಕ್ಷ ಅಂದ ಮಂಡೆ ಚಂದ ಪಡಿಸಿದ್ರೆ ಅವು ಯಾನಿತ ಮೂಜಿ ಲಕ್ಷ ಕೆಂಡತೆ ಅಲ್ಲ. ಅವು ಯಾನ್ ಕೆನ್ನ ಮೂಜಿ ಲಕ್ಷ ಹೊಡ್ದು 5 ಲಕ್ಷ ಕರಿತದ ಊರಿನ ಕೊರ್ಲೆ ಸೇರ್ರೆ ಅಲ್ಲ ಅಣ್ಣ ಆ? ಐದು ಇಯರ್ನ ಇರ್ನಗೆ ಮೂಜಿ ಕೊರ್ಪುನೇರು ಈರೆ ಕರಿಪುಡೆ ಎಂಚಿನ ಕರಿತು ಆಪುಜ ಅವು ಆಪುಜಿ ಆಪುಜಿ ಮೂಜಿ ಹಿಡ್ದು ಐನ್ ಕರಿಪೆರ ಮೂಜಿ ಹಿಡ್ದು ಐನ್ ಆಪುಜಿ. ಅಪ್ಪ ಐನ್ ಹಿಡ್ದು ಮೂಜಿ ಕರಿತದ ಊರಿನ ಕೊರ್ಲೆ ಕೊನತಾನೆ ಅವಳ ಎಂಗನತೆ ಈರ್ನ ಎಂಡತ್ತು ನಿಡ್ಯಾರ್ಪೆನ ನರಕಾರ್ಯರೆ ಮದ್ಮೇರೆ ಬಿದಾರ್ದೆ ಪೊಣ್ಣು ದುಡ್ಡುಜ್ಜಿ ಇತ್ತ ಮದಿಮ್ಮೆಗ ದುಡ್ಡಿಜ್ಜ ಅಂದಪ್ಪ. ಓ ಅಣ್ಣ ಮದಿಮ್ಮೆಗ ದುಡ್ಡಿಜ್ಜಿಂದ ಮಂಡೆ ಬೆಚ್ಚ ಮಲ್ಪಲತ್ತು ಬಕ. ಒಂತೆ ಮಂಡೆ ಖರ್ಚು ಮಲ್ಪೋಡು ಇಂಚೆಯೇ? ಈ ರೀತಿ ಪೊಣ್ಣ ಪೊಣ್ಣನ ಮೊಕೆ ಅಲ್ದಾರ ಎಂಕಲ್ ನೈಟ್ ಅಂಚನಿ ಅಂಚನೆ ಅಪ್ಪ ಈ ಮದಿಮ್ಮೆಗ ದುಂಬು ಬಯಕೆ ಅನ್ಬೋದು ಬೈಕೆ ಶಂಭು ಓ ಬೈಕ್ ಅಂಡ್ ಎಂಚಿನ ಅವು ಗೊತ್ತಾಯ್ತ ಬೈಕ್ ಎಂಜಿನ ದಿನ ಬಂದಿನ ಪೊಂಜು ಹಾ ಎದುರು ಕುಳ್ಳದು ಹಾ. ಕೊಡಿರೆ ಪಾಡ್ದು ಹಾ ಕೋರಿ ಕೋರಿ ತೆತ್ತಿ ತೆತ್ತಿ ಚೀಪೆದ ಆ, ಚಕ್ಕುಲಿ. ಇದು ಚೀಪೆದ ಚಕ್ಕುಲಿ ಇಂಜಿನ ಕರ್ಮಣಿನ ಅತ್ತೆ ಜೀಪೆದೆಲ್ಲ ಬಕ ಚಕ್ಕುಲಿ ಆ ಚಕ್ಕುಲಿಲ್ಲ ಬೊಕ್ಕ ಈ ದೂಪೆದಲ್ಪ ಬೊಂಡದಿಲ್ಲಕ ತೆತ್ತಿ ಇಂಚ ಆ, ಆ, ಅಂಚನೆ. ಜೋಕ್ಲಿನ ಕೈ ತಲ್ಪ ಎದುರು ಕುಳ್ಳಾಡು. ಜೋಕ್ಲಿಗೆ ತೋಜವನು ಬಂಜಿನಲ್ಲಿ ನಿಂಗು ನಾವು ಜೋಕುಲೆ ಕೊರಿಯರಜ್ಜಿ ಅವಸ್ಥೆ ಶೆಟ್ರೆ ಹಾ? ಹಿರೇ ಮದ್ಮೆ ಆತನ ಮಗ ಮದಿನ ಅಂದ ಬಂಜಿನಾಲೇನ ಆತನ ಏನದ ಕಾಸು ಇತ್ತೇನೋ? ಬಂಜಿನ ಕಾಸು ಯಾರು ಇರ್ಲಕ್ಕ ಬಂಗೋಡಕ ಮದಿಮೆ ಅನ್ನತ್ತು ಕರೆ ಯುವರಾಜರ ಬತ್ತೇನೆ ಒಟ್ಟಾರ ಬತ್ತೇನೆ ಕೇಪುಲ್ ತಕ ಅಂಡೆ ಕೊಂಜಿದ್ದೀವಿ ಅಣ್ಣ ಯಾನು ಪನ್ಪುಣಿ ಚುರುಕಿಲ್ಲ ನಂಜನವು. ಇದು ಈರು ಮೋಕೆ ಮಲ್ತನ ಪೊಣ್ಣು ಹಾ. ಮದಿಮೆಗ್ ದುಂಬೆ ಬಂಜಿನಾಳ ಎಲ್ ಮನ್ಕ ಪೊಣ್ಣನ ಅಮ್ಮಗ ಮರ್ಯಾದೆ ಪ್ರಶ್ನೆ ಎಂತಣ್ಣ ಬಂಜಿನ ಪುಣ್ಣನಿ ಅಂತ ಯಾವಡಣ್ಣ ಮರಲೇ ಬಂಜಿನಾಳ ಈರೆಡ್ದೆ ಅವಡನ್ನ ಓ ಯಾನ್ ಮೋಕೆ ಅನ್ಪುಣ ಪುಣ್ಣು ಎನ್ನಡ್ದ ಹತ್ರ ಬಂಜಿನಾಳ ಒಂಜಿ ಆಯ್ಜಿನಾಂಡ ಓ, ಒಂಜಿ ವೇಳೆ ಆಯ್ಜಿನಾಂಡ ಅವು ಒಂಜಿ ವಿಶ್ವಾಸ ಇಂಕ್ಲೈಜ್ ಎದ್ದೆ ಎದ್ದಾಯ್ತು ಅನ್ಪುಣಕ್ಕೆ ಒಂಜಿ ಪ್ರಯತ್ನ ಮಲ್ಪುಲೆ ತಾಜಿಂಡ ಆಯ್ಜಿನ ಬುಕ್ಕ ತುಕ್ಕ ಮಂಟೆ ಸಮಾಜ ಯಾನು ಸಾಲ ಮಾತ್ರ ಕೊರ್ಪುಣಿ ಬಾಕಿದ ವ್ಯವಸ್ಥೆ ನಟಗೆದ್ರ ಅಲ್ಲಿ ಹಾ ಇತ್ತೆ ಈರೆಡ್ದಾರ ಈರ್ನ ಪೊಣ್ಣು ಮಂಜಿನಾಳ ಅಂಡ నేను కింద దాని ಅಲ್ಲ ಪುನಗುರಿ ಆತಿ ಕೊನೆಯರ್ಲಿ ಜನವರ ಒಂದೇ ಒರಿಯೇ ಪುನ ತಲ್ಪ ಆತಿ ಆಪೆದೆ ಪದ ಇಲ್ಲದಾಗ್ಲೇ ಇರಲ್ಲ ಕೊಡದು ಗೊತ್ತಾವಡು ಮಡಲ್ಟ್ ಇದು ಚೆನ್ನದಲ್ಲಿ ಮಡಲ್ದ ಕೋರಿ ಕೋರಿ ಕಣ್ಚವನೆ ಮುಖ ಕಾಣ ಕೋಳುಂಟು ಐಕ್ ಕುಂಟು ಕತ್ತು ಮದಿ ಒಳ್ಳೆತೆ ಪೊಣ್ಣು ಬಂಜಿನಾಳ ಪೊಣ್ಣ ನಮ್ಮಗ ಮರ್ಯಾದೆ ಪ್ರಶ್ನೆ ಆಯೆ ಬುಕ್ಕ ಈರು ಬಂಡಿ ಲೆಕ್ಕಗೆ ಆ ಏತ್ ಗೌಜ್ಜಿಡು ಒಟ್ಟು ಆತ್ ಗೌಜ್ಜಿಡು ಆಯನ್ನೇ ಪೂರ ಖರ್ಚು ಮಾಡುವಿ ಗಂಟೆ ಖರ್ಚು ಮಾಡ್ಬೋದು. ದುಡ್ಡು ಬೋಡನ್ ಬರ್ಬೇಕು ಯಾರು ಲೆಕ್ಕ ಚೆಂಬೋ ಇಲ್ಲ ಕೊರ್ರೆ ಅಂದಂದು. ಇಲ್ಲ ಏಯ್ ಮೊದ್ಲೇ ಈರ್ನ ಕಕ್ಕೆ ಬದವಡುಂಡು ಒಂದು ಎಣ್ಣ. ನಮ್ಮ ನಮ್ಮ ಎಂಜಿನ ಕುಟುಂಬದ ಅಗೇಲ ಎನ್ನವು ಎಂಕಲ ನಿಖಿಲ್ನ ಎಂಚಿನ ಚಿಕ್ಕ ಮೇಳ ಬಿದಾಡ್ದಿನ ಎನ್ನವು ಮಾತೆ ಮಾತೇರ್ನಲ್ಲಿ ಎಂಚಿನ ಸಾರ್ವಜನಿಕ ಶೌಚಾಲಯ ಎನ್ನವು ಮಾತೇರ್ನಲ್ಲದಾಯ್ತು ಎನ್ನ ದಾದಾ ಏ ಮನೆ ಮೋಲ. ಮೋಕೆಡ ನಮ್ನೆ ಬತ್ರ ಬೆಚ್ಚಾಂಡವ ನಮ್ನೆ ಬತ್ತ ಬೆಚ್ಚನಗ ಬತ್ತರಿಜ್ಜಿ. ಓ ವೆತನ ಬತ್ತುಜಾ. ಆಹಾ. ಓ ಮನೋಹರ. ಮಾನೋರೆ ಸೈತ್ಯವತಿ. ಗಂಗಾಧರ. ಗಂಗಾಧರಲ ಪೋತಿ ಪಾಪ. ಮಂದಾರ. ಆ ಜನ ಬೇತೆ ಮೇಳು ಗೊತ್ತು. ಓ ಮನಮೋಹನ. ಮನೋಹನಿ ಪೋತಿ ಎಣ್ಮೂರು ಸಗಾರಿ ನೀ ಎಚ್ಚರಿಕೆ ಆತಲ್ಲ. ಅಂಚತ್ತಿ. ಮನಮ್. ಇರೇನ್ ತೂವಡು ಪಂಡದು ಆತ ದೂರದ್ದು ಬೈದೆ ಇರುದನೆ ಗಂಭೀರ ಸ್ಥಿತಿಟುಲ್ಲರು. ಗಂಭೀರ ಆಂಡಿ ಅಂದಂತ ಬರ್ತಾನ ಪೋಪುನು. ಅಂದ ತಡಾಪುಂಡೆ. ತಡ ದೆಪ್ಪುನಗೆಲ್ಲ ಮಧ್ಯಾಹ್ನ ಕರಿ. ಅದೇ. ಒಂಜಿ ರಡ್ಡು ಜೋಕುಲು ಬಿದ್ದ ಇರುದು ಬರ್ರಿ. ಕಾಪೋಡಾಪುಂಡದೆ. ಕಾಪುಡತ್ತು ಕಟ್ಪಾಟ್ ಹಾಕ್ಲಿ ಕೆಬುಡ್ದಂತೆ ಒಂಜಿದಿಲ್ಲ ಗೊತ್ತು ಮಂಡ್ಯ ಸಮಧ್ಯ ದಾನೆ ಗಂಭೀರ ಸ್ಥಿತಿ ಗಾಡಿ ದಡಿಕೆ ಊರು ನಾನ. ಅಂಚತ್ತಿ. ಬೊಕ. ಎಂಜಿನ ಮನ್ಪೆರೆ. ಗಟ್ಟುಟ್ಟಿನ ಅನ್ಪುಣ ಎಂಚಿನ ಗೊಕ್ಕ. ಎಂಚಿನ. ಗಂಭೀರ ಸ್ಥಿತಿ ಅತ್ತ ದಾನೆ ಒಂಜಿ ಗಂಭೀರ ಅಡ್ಕೊಳೊಂದು ಕೇಳಿ. ಅವೇ ಬಾರಿ ಬೆಚ್ಚೋಡಲ್ಲ. ಬೆಚ್ಚೋಡೆ. ಅಂದಿ ಇರೇನ್ ತೂವಡು ಪಂಡದು ಅಪ್ಪಯ್ಯಡ ಸುಳ್ಳು ಪಂಡದು ಬತ್ತೀನಿ. ಓ ಅಯ್ಯಪ್ಪಡನ. ಆಹಾ ಅಪ್ಪಯ್ಯಡ. ಅಪ್ಪಯ್ಯಡ ದಾನೆ. ಎಂಕ ಬೆಲ್ಲ ತಿನ್ನಡೊಂದು ಆಸೆ ಒಂದುಂಡು ಅಂಚ ಪೋದು ಬರ್ಪೆ ಅಂದ್ ಪಂಡೆ. ಅಂತೇರೆ ಯಾನೊಂಜಿ ಪಂಡೆ ಒಂಜೆನ್ ತಟೊಂದು ಒಂಜೆತ್ತ ಸುರಲೆಜ್ಜೊಂದು ಬರುವಾಳು ಇಂದೆ. ಅಂದೆ. ಅಂಡ ಆಡೆ ಮುಟ್ಟ ಎತ್ತದಜ್ಜಿ ಬೆಲ್ಲ ತಿನ್ಪುನ ಆಡೆ ಮುಟ್ಟ ಎತ್ತುತ್ತಿನ. ತಿನ್ನೋಡಿ ತಿನ್ನೋಡಿ. ಎನ್ನ ಮನಸ್ಸು ಆಸೆ ಏತಿತ್ತು ನನ್ನ. ದಾನೆ. ಅಯ್ಯೋ ದೇವರೇ ಒಂಜಿ ಮದಿಮೆ ಆವಡು. ಮದಿಮೆదని ಮಸ್ತ್ ಜನ ಮಾತ ಲೆಪ್ಪೋಡು ಅಕ್ಲಿಗೆ ಬತ್ತಿನಕ್ಲಿಗೆ ಬೇಜಾರಾಪ್ನೆ ಕೊಂಜಿ ಎಲೆನ್ ಬಾಗ ಅಂತೇರಿ ನಿಕ್ಲೆ ಬಾಗ ಅಂತೇರಿ ನಕ್ಲೇನ್ ಕುಲ್ಲಾದೆ ಒಂಜ ಸುಮಾರು ಗಾನ ಒಯ್ಪು ಒಯ್ದೋಗ ಒಯ್ದೋಗ ತೇಜಿನವು. ಗಾನ ವೈಭವ. ಆ ಗಾನ ಒಯ್ಪುವ ಅವು ಒಂಜಿ ಮಲ್ಪೌಡ. ವೈಭವ. ಒಯ್ಪವ ಒಯ್ಪವ. ವೈಭವ. ಒಯ್ಪವ ಅವು ಒಂಜಿ ಏಲೆನ್ಮ ಜನ ಬಾಗ ಅಂತೇರಿ ಕುಲೊಂದು ನಿಕ್ಲೆಡ್ ಒಂಜಿ ಪದ ಪನ್ಪೌಡು ನಿಕ್ಲೆ ಮಾತೆರೆಗಳು ಒಂಜಿ ಒಂಜಿ ಬರಿಯಸ್ಬಾರ್ದು ಕಡಪು. ಅವು ಮುಚ್ಚಿ ಮಾತು. ಪೈರಸಜಿ ಸಾಲ್. ಪಣ ಪಣ ಪಣ. ಪಣ ಕೊರ್ದು. ತುತ್ತೂರು ಪೇರೆ ನಿಕ್ಲಿಗೆ. ಇಜ್ಜಿ ಸೇವೆ. ಸೇವೆ ನಂದ ಸತ್ಯ. ಪಣ ಕೊರ್ನು. ನೀರು ಇತ್ತ ಬನ್ನಿ ತಾನು ಹೆಂಗ್ ಗೊತ್ತಾನು ಸೇವೆ ಅತಿ ಸತ್ಯ ಅತಿ. ಪಣ ಪಣ ಕೊರ್ನು. ಆ, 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 ಈರು ಸೇವೆ ಅಂದ್ ಮನು ಚಣ್ಣ ಈರು ಬಣ್ಣ ರೀತಿ ಅಕಲ್ ಮಾತ್ರೆ ಬನ್ನಿರೆ ಅದ್ದೆತ್ತಿ ಒಂದು ಸುದ್ದಿ. ಪಣ ಕೊರೊಂದು. ಪಣವು ಪಣವು ಒಂದು ಕೊರೊಡು ದಿತ್ತು ದಾಡೆ ಅಲ್ಪ ಹೋದ್ರೆ ನಾನು ಮದಿಮೇನೆ ಇದ್ದೆ ಉಲ್ಪ ಬೆಲ್ಲ ತಿನ್ಪುಣ ಅತಿ ಎತ್ತುತ್ತೀನಿ. ದಾದೆ. ಏತು. ಏರೆ ಎಂಚಿನ ಪೊಕ್ಕಡೆ ನೀ. ಕಲ್ವಣ್ಣ. ಹಾ. ಬಾಗತೇರೆ ಸುಳ್ಳುಗತ್ತೆ. ಮದಿಮೆಂಡು ಮದಿಮೆಂಡು. ಗಾನ ವೈಭವ. ಗಾನ ವೈಭವದ್ದಿ ಗಾನ ವೈಭವದ್ದಿ. ದಾನೆ. ಈ ಸುರುಟೆ ದುಡ್ಡುಗೆಂದಾರು ನನ್ನ ಅಲ್ಪ ಹತ್ತು ದುಡ್ಡುಗೆಂದಾರ ಎಂಕಲ್ ನಾವು ಬಯಕೆ ದಾನಿ ಹಾಸ್ಯ ವೈಭವ. ಆ ಬಂಜಿನಲ್ಲೇನೆ ನಲಿಪಾವು. ಅಂದೆ. ಹಾ ಅಂಚ. They ಇರೇನ್ ತೂದಾಂಡತಿ ಇರಡ ಪಾತೆರ್ದಲಾಂಡ್ ಯಾನ್ ಬರ್ತಾವೆ. ಸುಬ್ಬಿ ಸುಬ್ಬಿ ಯಾನ ನಿನ್ನನ್ನೇ ನಾಡೊಂದು ಬರ್ತೀಯ. ಏನೇನ. ಏತು ಪುರಲೇತ ಪುರಲಿಯ. ಪುರಾಲ್ ವಾರಿ ರೆಂಜಿ ನಾನು ಭೂತಾಯಿ ದಾಜಿಪುಡು ಉಂಡು ಆತದೆ ಪುರಾಲ್ ಬರ್ಪಣಂತ ಮಂಜಲ್ದ ಬಡಿ ಹೆಚ್ಚ ಬಡು ಅದೇ ಬಿಟ್ರೆ ಹ್ಞೂ ಈರೆ ಗೊತ್ತಿದ್ದ ಎಂಚಿನಿ ತೆತ್ತಿದಾಡಿ ಪನ್ಪುನ ಪುರಾಲ್ ಅತ್ತವು ಅವು ಇಂದಿನ ಕೊರ್ಲು ಕೊರ್ಲತೆ ಕೊರ್ಲು. ಆ ಕೊರ್ಲು ರಿಲ್ಲು ರಿಲ್ಲು ಆ ಕೊರ್ಲು ಕೊರ್ಲು ಕೊರ್ಲು. ಏತು ಪೊರ್ಲು ಏತೆ ಪೊರ್ಲುಯ ಬಂಗಾರಿ. ಒಂಜಿ ರಡ್ಡು ಮೂಜಿ ನಾಲು ನಾಲು ದೈವಲ್ ನಾಜ ಬಾಡುವ ನೀನು ಬುಡಾಯೆ ಎಂಕಮ್ಮೆ ದಿಯಾಲ್ ನಮ್ಮೇರ್ ನಾವು ದಾದೆ ಮಾತಾ ದೇವಿ ರಾಜ ಮಾತೆ ಮಾತಾ ದೇವಿ ರಾಜ ಮಾತೆ ಮಾತಾ ದೇವಿ ರಾಜ ಮಾತೆ ರಾಜ ಮಾತೆ ಆಪೆ ನಿನ್ನನೆ ಮದಿಮೆಯಾನೆ ಆಪೆ ನಿನ್ನನೆ ಮದಿಮೆಯಾನೆ ಆಪೆ ನಿನ್ನನೆ ಮದಿಮೆಯಾನೆ ಆಪೆ ನಿನ್ನನೆ ಮದಿಮೆಯಾನೆ ಮದಿಮೆಯಾನೆ. ಉಂಟಾರೆ ಏನಿದೆ ಬಂಡಾಜ ಪುಣ್ಣ ಮುಲ್ಪ ಮಂಚ ಒಟ್ಟಾರೆ ಬಟ್ಟಂಬ ಪುಣ್ಣ ಆಚೆ ಕರ್ನಾಟಕದ ಅಂಗಡಿ ಮಾರ್ಗೋಗಿ ಹೋಯ್ನ ಬೆಚ್ಚೋಡು ಮುಲ್ಪ ಹತ್ತು ಬೊಟ್ಟುಂಡು ಸಾರಿಗೆ ತೂವೊಂದು ಸಾರಿಗೆ ತೂವೊಂದು ಮತ್ತೆ ಬೊಟ್ಟು ಚಂಚ ಮತ್ತ ಹಾವೇ ಬೇತೆ ಬೇಲೆ ಸೇರ್ತಾರೆ ಗಂಧ ಬುಡ್ಲೈ ನಾವು ಹಿರೇ ಸರಿ ಕೊಡ್ಪಾರ ಇರೋ ಒಂಜಿ ತಿಂಗಳು ಮಂಡೆ ಚಾಲ್ ಕೊಡ್ತಾರೆ ಮಂಚ ಮತ್ತೆ ಒಟ್ಟಾರೆ ಕೊಟ್ಟುಚ್ಚಿ ಅವೇ ನಾನು ಸುಬ್ಬಿಡ ಬರ್ತೀನಿ ಸುಬ್ಬಿ ಓ ಯಾನ ನೀನೇ ನಾಡೋದು ಬರ್ತೀನಿ ಅನ್ನ ಏತ್ ಪೊರ್ಲು ಯೈ ಆಹಾ ಅಂದಿ ಸುಬ್ಬಿ ನೀನು ಅಂತೂನಕ ಹಾ. ಇಂಕ ಪುಗರೋಡು ಪುಗರೋಡು ಜ್ಞಾಪಕ ಮರಿ ಪುಗೇರೇನಾ ಪುಗೇರಿ ಇಂಚಿನಿಕ್ಯ ಬೊಕ್ಕಿ ಪಂಡಿನಿ ಪುಗಾರ್ನೆ ಪುಗರ್ನಾ ಆ ಪುಗರ್ಲೆ ಪುಗರ್ಲೆ ಮಿತ್ತರ್ದು ಪುಗರೋಡ ಮಿತ್ತಿಡ್ದ ಮಿತ್ತರ್ದ ಆತ ಮಿತ್ತರ್ದ ಆತ ತರೆ ಹಿಡ್ದು ತರೆಡ್ದ ಆ. ಸುಬ್ಬಿ ಓ ಆ ನಿನ್ನ ತರೆ ತರೆ ಅಟ್ ಏತುಂಡು ಕುರೆ ದಾಯಿಗೆ ಕಪ್ಪ ಕಪ್ಪ ಆತನೆ ಅವು ಕುಜಲತ ಕಪ್ಪು ಕುಜಲ್ ಕಪ್ಪೇನಾ ಹಾ ಪುಗಾರ್ನೆ ಬೋಲ್ದು ಅನ್ನ ಮೋನೆ ತುಲೆಗೆ ಮೊನ್ನೆ ಪಚ್ಚೆ ಪಚ್ಚೆ ಪಚ್ಚೆ. ಮಂಜು ಬೊಲ್ದತೆಯು ಬೋಲ್ತ ಆ ಅದಾನೆ ಯಾರನ್ನ ಕುಜಲ್ ಬೋಲ್ತಾ ಏನಾದ್ರು ಉಮ್ಮ ಗೊತ್ತು ಜಂಕಿ ದಾದ ದಿಪ್ಪು ತಾನೇ ದಿಪ್ಪು ಅರುಳ್ಳ ಹೆಚ್ಚ ದೊಂಬುಡೆ ಪೋಪೇರಿ ಅದು ಅತ ಉಂಟುಂಟುದೆ ಬೋಲ್ತಾಯಿನೆ ಅಂಚಲಾಪುಂಡ ಗೊತ್ತು ಚಿಕನ್ ಕೇಳ್ರೆ ನಿಕ್ಲು ಮಾತೇರಲ್ಲ ಎಂಕ್ಲೇನ್ ಪಾತಾದ್ ಬಾರ್ದ ನಿಕ್ಲು ಪೊರ್ಲುತ್ತಲಿ ಸರಿ ಅವು ಬಿಡ್ಲೆ ಬಿಡು ಮುಕ್ಕ ನಿನ್ನ ಮುಂಡ ಮುಂಡ ಅವು ಜೋನಿ ಪೊರ್ಪುಲ್ನ ಕಂಠ ಅಂದ ಬೆನ್ನಿ ಮಾಲ್ಪುಗಣ ಬೊಕ್ಕ ತೂಕನ ಮುಕ್ಕ ನಿನ್ನ ಕಣ್ಣು ಕಣ್ಣು ಒಂತೆ ಬರ್ತು ತುಯ್ಯಂಡ ತಿನ್ನುವೆ ಎ ಮಣ್ಣು ಹಾ ಆ ನಿನ್ನ ಮೂಕು ಮೂಂಕು ಅಯ್ಯೋ ಕೈ ತಡಿ ಬತ್ತಿನ ಹವಾಯಗ ಸೋಕು ದಾಯಿ ಆತ್ ಪೊರ್ಲು ಆಹಾ. ಮೂಂಕೊಡ್ದು ಚಿರ್ತ ಬಾಯಿ ಬಾಯಿ ಬಾಯಿ. ಮಿತ್ತು ಪೊರ್ಬು ಓಳಿ ಇರ್ನ ಇಲ್ಲ ಕೈತಲ್ಲ ಇನ್ನು ಇಲ್ಲ ಗೈತಲತ್ತಿ ಬೊಕ್ಕ ಮೂಂಕೊಡ್ ಚಿರ್ತ ಬಾಯಿ ಮಿತ್ತು ಪೊರ್ಬು ಬಾಯಿಲ ಪುರ್ಬು ಒಂಜಿತ್ತು ರಡ್ ಒಂಜಿತ್ತಿನ ಪೊರ್ಬು ರಡ್ಡೆತ್ತಿನ ಪೊರ್ಬು ಅವು ಪುರ್ಬಿ ಪೊರ್ಬುಯೆ ಪೊರ್ಬುಯೆ ಆ, ಪೊರ್ಬು. ಬೊಕ್ಕ ನಾಲಿ ನಾಲಿ. ಐಕೆ ನೀ ಏಪ ಕಟ್ಟುವೆನ ತಾಲಿ ಆಯ್ನ ಆತು ಬೇಗ ಕಟ್ಟೋಡ ಅವೇ ನಿನ್ನ ಸೊಂಟ ಸೊಂಟ. ಏರ್ನ ನಿನ್ನಮ್ಮನ ಗಂಟ ಏರ್ನ ಏರ್ನ ಹತ್ತವೇ ಏರ್ ಆಗಲಿ ಎಲ್ಲಲೇ ದೊಡ್ಡ ನಿನ್ನ ನೀನು ಎಂದೇ ಸುಬ್ಬಿ ನೀನು ಒಟ್ಟು ಪನ್ಪುನ ಈ ಮಾತ್ರ ಪೊಣ್ಣ ಯಾನ್ ಪೊಣ್ಣೆ ಅತ್ತಪ್ಪ ಇಂದಾಕಲೆ ಪುರಕ್ಕಿಲ್ಲ ಅಕ್ಲೆ ಮಾತ್ರ ಅಕ್ಕಲೆ ಗೊತ್ತಿತ್ತು ನಾತೆ ಎಂಕಲ ಗೊತ್ತು ನೀ ಪೊನ್ನುಲತ್ತ ಆಳ್ನತ್ತು ಬೊಕ್ಕ ಅವು ದುಂಬೆ ಅತ್ತಿ ಬೊಕ್ಕ ಎಂಚಿನೆ ಈ ದೇವರ್ಸಿ ಶ್ಯೆ. ಅಂಚತ್ತವು ದೇವರ್ಸಿ ದೇವಸ್ತ್ರೀ ದೇವರ್ಸಿ ಏನ್ ಪಾತ್ರ ಏನ್ ಪಾತ್ರ ಈರ್ ಪಾತಿರು ಚಿರೆಂಡ ಪಾತಿರ್ಲಿ ಯಾನಾಲ್ದ ಪಾತಿರ್ಲಿ ದೇವಸ್ಥಾನ they ದೇವರ್ಸಿ ಎಂಕ ಬರ್ತದೆ ದೇವಸ್ತ್ರೀ they ದೇವಸ್ತ್ರೀ ದೇವ ದೇವ ಅಪ್ಸರ ಹಾ ಎಕ್ಸ್ಪೈರಿ ಪೊಣ್ಣು ಏ ಎಂಚಿನೆ ಎಸ್ಪೆ ಎಸ್ಪೇರಿ ದೇವನಗರ ಅದೇ ಬೇರೆ ನಾಕಲ್ನ ಪೊಣ್ಣು ಅವ್ವ ಅವ್. ದೇವಣ್ಣ ಆರ್ಗಿ ಆಹಾ. ಹಾ ಏ ಏ ಸುಬ್ಬಿ ಸುಬ್ಬಿ ದಾದೆ? ಸುಬ್ಬಿ ದಯ ಯಾನಿಂದ ಪಾತಿರು ನಾನು ಪೊಡ್ ಬಗ್ತು ದತ್ತಿನೇ ಪಾತಿರ್ಲಿ. ದಾಯ್ತ ಗೊತ್ತುಂಡ ದಾದೆ? ಹೊರ ಕೆಬಿ ಕೊರ್ಗೆ ಕೆಬಿ ಎಂಕ್ ಬೋಡಿ ನಿಂದ ಗೊಬ್ಬೆರಗೆ ಬಾತೇರಿ ಪಾತೆರ್ಲೆ ಬಾಕಿ ಚೂರು ಏತು ಉದ್ದಾತ ಮಾರೆ ದಿವಸ ಬಾಕಿ ಎಂಗೆ ಕುಜು ಒಂದು ತಾನೆ ಕೆಪಿ ಕಪ್ಪಾತನೆ ಮೋನೆ ಗುರ್ತು ನೆನಂತ ಕೆಪಿ ಕುರ್ಜಿಯರೆ ಸಂಕಾರ ನನಗೆ. ಅವು ಉರ್ದು ನತ್ತವೆ. ಹೋಗ. ಅವು ಕುಜಲಿಗೆ ಎಣ್ಣೆ ಪಾಂಡತೆ, ಅವು ಕೆಬಿಕ್ ತಾಗು ತಾಗದು ಕಪ್ಪ ನಡೆ. ಅಂತ ಈ ಕುಜಲ್ಗೆ ಬೀಜದೆಣ್ಣೆ ಆಡುನ. ಇರೋರು ಮನೆ ಬಂದು ಕುಜಲ್ ಕಪ್ಪ ಇದೆ. ಅಂಜೂರ ಪಾತಿರ. ಏ ಬಾಯ ಬಾತಿರಿ ಸುಬಿದೆ. ದಾದ ಪಾತಿರ ನೀರು. ತುಳು. ತುಳು ನೆಕ್ಕಲ ಅರ್ಥ ಆಪುಂಡು ಅಂಚ ಆಪುಜಿ. ನೀತಾ ಬರ್ತಾರೆ ಒಂಜೇ ಶಬ್ದ ಅಂಜು ಆಪ್ಜಿ ಆಪ್ಜಿ ಅಂಡ ಚಾಪ್ ನಾವು. ಆಹಾ. ಎಂಕೋಡು. ಕೊರ್ಚಿ ಕೊರ್ಚಿ ಕೊರ್ಚಿ. ಎಂಕೋಡು. ಅಂಚ ಆಪುಜಿ. ಆಮ್. ಆಪುಜಿ. ಆಂಬುಳಿಪೆ. ಏನ್ಲ ಬುಳಿಪೆ ಬೋಡು. ಎಂಕೋಡು. ಬೊರ್ಚಿ. ಬೋಡು. ಬೊರ್ಚಿದ ಬಣ್ಣತ. ಬೋಡು ನನ್ನ. ಅಂದೆ. ಎಂಕೋಡು. ಈರೆ ನನ್ನ ಮೋಕೆ ಮಲ್ತದಾರತ. ಅಂದೆ. ಈರೆ ನನ್ನೇ ಮದಿ ಮ್ಯಾಪಾರತ. ಅಂದೆ. ಅವು ಪೂರೈತೆ ಬೋಡ್ಚಾವೆ. ಸುಬ್ಬಿ, ಈ ಏನನು ಮೋಕೆ ಮಲ್ದತ ಏನನಿ ಮದಿ ಮೇಪತ ಇಂಕವು ಮತ್ತೆ. ಏ ಕುಚಲು ಬಿಡ್ಲಿ ಕುಚಲು ಬಿಡ್ಲಿ. ಬೊಕ ನೇನ್ ಬತ್ತೋಯ್ತಂಬಪ್ಪ. ಹಾಗೆ ಬೇನೆ ಆಪುಂಡ. ಬೊಕ ಐಕ್ ಬೇನೆ ಆಪುಂಡ. ಕುಚಲು ಹೋಯ್ತು ನಿಂಗೆ ಬೇನೆ ಆಪುಜ. ಅವನಿನ್ನ ಕುಜಾಲ. ಬೊಕೆಂಚಿನ. ಎಂಕೋಡು. ಆಪುಜಿ. ಸುಬ್ಬಿ ಎಂಡ ಕುಸಾಲ್ ಮಲ್ಪೊಡ್ಚಿ. ಏನ್ ಜನ ಸಮಾಜಿ ನೀ ಗೊತ್ತು ಎನ್ನ ವಿಷಯ. ಕೊಡ್ಚಿ ಆಪುಜಿ. ಬೇಕು. ಬೇಡ. ಬೇಕು ಬೇಡ ನೀರೇ ಕೆಂಚಿನ ಎಂಕ ಬೇಡ ಅಜನ ಅಲ್ಪ ಬೀರಾವುಗಳೊಂದು ಬೇಡ ಬೇಡ ಬೀಡ ಬೀಡನ ಚಕ್ಕುಲಿ ಅವರು ಬಂದು ಬಂದು ಎಂಕೋಡು. ಸುಬ್ಬಿ ಕುಸಾಲ್ ಮಲ್ಪೊಡ್ಚಿ. ಕುಸಲ ತಪ್ಪ ಸತ್ತಿನ ಆಪುಜಿ. ಎಂಚಿನ ಆಪುಜ್ಯಾ ಆಪುನೇಜಿ. ಆಪುನೆ. ಮೂಜಿ ಮೂಜಿ ಬಾತಾರಲ್ಲ. ಮೂಜತ್ತು 333 ಪಾತ್ರೆ ಗ್ಲಾಬ್ಜಿ ಪೋಲೇರ. 333 ಐನೂದೇ ಕಂಡಾವ. ದಾದಿ. 333 ಕಬ್ಜ ಐನೂದೇ ಕಂಡಾವ. ಅಂಚಲ ಆಪುಜಿ. ಅಣ್ಣೇರೆ ಇಂದು ಏತೆ ಕಂಡ ನೋಡು ಏಳುದು ಎಂಡ ಐನೂರು ದೆಪ್ಪು ಇರ್ನು ತೀರ್ಕೊಡು ಒತ್ತನೆ ಐನೂರು ಅಬ್ಜಿ. ಇಜ್ಜಿ. 550. ಇಜ್ಜಿ. 600. ಇಲ್ಲ. 650. ಇಲ್ಲ. ಎಲ್ರು. ಸಾಧ್ಯವಿಲ್ಲ. 250. ಆಗೋದಿಲ್ಲ. 280. ಆಪ್ನೆ ಇಜ್ಜಿ. 9. ಇಜ್ಜಿ. 9. ಆಹಾ. 9. ಆಹಾ. 9. 300. ಆಹಾ. 320. 250. 170. 160. ಪಿರು ದುಂಬು ಏಳ್ನೂರ ಇಜ್ಜತೆ ಓಡೆ ದುಂಬು ಅರ್ಧೋಡ್ ಬಾಕಿ ಆಗ್ತದೆ. ಅವು ಬರ್ತೀರ ಐನು ಕೊಡ್ತದಾನೆ ಒಯ್ಕೊಳ್ಳಿ ಕರ್ತಾನೆ ಸುಬಿ. ದಾನೆ. ಆಪುಜಿ. ಆಪುಜಿ. ಎಂಡ ಆತ್ ಪಾತೆರೋಗಲ ಇವತ್ತೊಂಜ. ಆಪುಜಿ. ನಿನ್ನ ಮುಸುಂಟುನು ಕನ್ನಡಿ ತೂತಾನೆ. ತೂದೆ ಬೈದಿ ನೀಡಿ. ಮೂಂಕುಡ್ದು ಚಿರ್ತ ಬಿಮ್ಮೋಡ್ದು ಮಿತ್ತೆ ಎಂಚಿನೊಂದು. ದಾದಿಪ್ಪೊಡು. ಖಾಲಿ ಮೈದಾನ ಅಂದ. ಅಂದು. ಬೋಡು ಬೋಡು ತಪಸ್ಸು ಮಲ್ತದ್ದು ಗೊಬ್ಬರ ಬಣ್ಣಲ ಬರ್ಪುಜಿ ನಿಕ್ಲೆಗ್ ಗಡ್ಡ ಮೀಸೆ ಮೋನೆಡ್ ಅಂದ. ಆ. ಬಡ್ಚಿ ಬಡ್ಚಿಂದ ದಿನಟ್ಟು ಮೂಜಿ ಸರ್ತಿ ಕೆರೆತ ದಕ್ಕಂಡ ಬರ್ಪುಡು ಗಡ್ಡ ಮೀಸೆ ಎಂಕ್ಲೆಗ್ ಮೋನೆಡ್ ಅಂದ. ಐಕ್. ಗಡ್ಡ ಮೀಸೆ ಬರಂದನ ನಿಕ್ಕೀತ್ ಚರ್ಪಿತ್ನ ಗಡ್ಡ ಮೀಸೆ ಬರ್ಪುನ ಎಂಕೇತ್ ಪುಲ್ಶಾತು ಪೊಡಿಯ. ಈರೆ ಎಂತೆಂಚಿನ ಬಂಡದೆ ನನ್ನ ಮಂಗೆ ಆಪುಂಡು ಬರ್ತಾನೆ. ಆಪುಜಿ ಬಂದ ಆಪುಂಡು. ಆಪುಂಡ ಇದ್ಯಾ ತೂಪೆ. ದಾದ ಕೊರಿ. ದಾದ ಮಲ್ಪರ. ಆ. ದಾದ ಮಲ್ಪರಿ ದಾದ ಮಲ್ಪ ಎಂದು ತೋಜಬೆ. ತೂಕ. ತೋಜಬೆ ಬಾಗಂತಾರೆ ಪದ ಬನ್ನಿ ಪದ ಬನ್ನಿ. ಪದ ಪದ ಚಕ್ ಪಾದ ತಾರೆ ಅನಿದ್ರ ಪದ ಅಂತ ಬಲ್ಲೆ ಬಣ್ಣತ್ತಿ ಏರ್ ಪದ ಇರೋ ಬೆಚ್ಚನ ಕೊಂಡು ಬರ್ತದೆ. ಪನ್ಪರ್ ಪನ್ಪರ್ ನಿಕ್ಲಿ ಏರ್ ಪದ ಒನ್ ಪರ್ದು. ಬನ್ನಿ ಬನ್ನಿ ಏರ್ ಪದ ಈತನೆಟ ಇರ್ ಮಿತ್ತುಂತೊಂದು ಏರ್ ಪದ ಅಂಡ್ರನ್ನ ಇರ್ ಪಕ್ಕಡೆ ಕುಸಲ ಅನ್ಪೊಡ್ಚಿ ಮಧ್ಯಾಹ್ನದ ಕೊರೆ ನಿಜ ಬನ್ನಿ ಬನ್ನಿ. ಸುಬ್ಬಿ ಹೊರಡ. ಸುಬ್ಬಿಡ ಕೆಂದಿರಾಲ್ನ ಇಲ್ಲ ತೋಟೋಡ್ದು ಒಣ ತೋರ್ಪುನ ಪಲ್ಲೆ ಇಂದ. ಅರೆಂತುನಗ ಬೊರ್ಚಿಂದ ಆಪುಂಡು ಬೊಕೊಂಜಿ ಲಾಗಿನ ಚಟ ಉಂಡತ್ತ. ನನ್ನ ಇಂದ ತೂಳ ಏ. ದಾನೆ? ಇಂದ ತೂಳ. ತೂಕ. ನಿನ್ನ ಹಣೆಬರ ಇತ್ತೆ ತೂಳ. ಇಲ್ಲತ್ತ ಇರೇ ದಾದಂಡಿ. ಬನ್ನಿ ಬನ್ನಿ ನೀರು ಬಂಡರ್ ಬನ್ನಿ ಬನ್ನಿ. ಮಧ್ಯಾಹ್ನದ ಕೂರು ಬೊಕ್ಕ ಬಂದು. ಮಧ್ಯಾಹ್ನ ಬೊಕ್ಕ ಕೊರ್ಪೇನು ಬನ್ನಿ ಬನ್ನಿ ಪಲ್ಲೆ ಬೇರೆ ಪಲ್ಲೆ ದಮ್ಮ ಅಂದ ತೂಳ ಇತ್ತೆ ತೂಳ. ತೂಕ ಬಾಬಡಿದ್ಯಾವೆ. ನೆಡ್ದು ಒಂಜಿ ಉಂಡೆ ಇಸೌರಿಯರ ಪೂಜೆ ಇಂಚ ನಾಟಿ. ನೋಡ. ಹೋಯ್ತಾಯ್ತಾ ಬೋಡ ಸೈ ಓಡ ಅನ್ಕೊಂಡಿದ್ದು ಬನ್ನಿ ತುಳ ಹಾ. ತೂಕ. ಏ ಪಲ್ಲೆ ಏ ಪಲ್ಲೆ ಬಾಗಂತೀರ ಇಂಚ ಮಲ್ಪಡೇಶಿ ನಾಚಿಗೆಟ್ಟಂದು ಬುಕ್ಕ ದಾದ ಸಾಯಿಪು ಮಾರೆ. ಪಣ್ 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 ಈರೆಗ್ ಪಣ್ಣಯ್ಯ ಪದ್ದ ಪಣ್ಣು ಕೊಟ್ಟಿಯಾರೆ ಅಪ್ಪುಜ ಅರೆಗ ಅವು ಗೊತ್ತಿದೆ ಈರೆಗ್ ಅಪ್ಪನ ನೀನು ಮದ್ರೆ ಹೆಂಗಿದೆ ಅಲ್ಪ ನಳಿಪುಣ್ಣ ಒಟ್ಟು ಒಟ್ಲೆ ನಿಕ್ಲು ಒರಿ ಬಟ್ಟೆ. ಆರಲ್ ಬಜೆತ್ತರ ಯಾಲ ಗೋಪೆ. ಏ ಏ, ಲಕ್ಕಿ ಲಕ್ಕಿ ಲಕ್ಕಿ. ಓ ಸುರಭಿ. ಸುರಭಿ ಅವೋಲ್ಪೆ. ಮೆಲ್ಕಾರ್ಡ್ ಕೋಡಿ. ಆತ ಲಾಗಿನಾಗ ಪೋಯರಂದೆ ನೀನು ಹೊರಗೆ. ಓ ದಾಯ್ತ ಬಾಗ್ಲಿಯಾ. ಪೋಯರಂದೆ ನೀನು. ಐದು ಹೆಚ್ಚಲಾಗೆ ನಿನ್ನ ಅನೆ ಬರಗು ಯಾವ ಒಂದು ಅಂದ. ಸಂದು ಒನ್ಸ್ ಮೋರ್ ಯಾರ್ದು? ಒಣಸುವಾಡ ನೀರಿನ ಇಲ್ಲ ಅಲ್ಲಿಗೆ ಮುಲ್ಪ ಒಣಸುವಾಡ ಒಣಸುವಾಡ. ಬಳ. ದಾದಿ. ಬಳ ಅಂದ ಏನೇ ಮಂಡೆ ಮತ್ತೆ ಹಾಳು ಮಾಡ್ತೀನಿ. ದಾಯ್ತ ಬಾಗಲಿಯ ನಿಂದ. ದಾದ ಬಂಡಾರೆ. ನಿಂಡದಲ್ಲ ಪದಂಪಾತೀರ. ಆಹಾ. ನಿನ್ನ ಅಮ್ಮೇರಿಗೆ ನೀರಿಯನ. ಇಜ್ಜಿ. ನಿನ್ನ ಅಪ್ಪಗೆ ಬಿಲ ಕಟ್ಟಿಯ. ಇಜ್ಜಿ ಬನ್ಯತ. ನಿನ್ನ ನಿನ್ನ ಏನಲ್ಲಿ ಬಿಡ್ಲೇನ ಯಾನತ್ತಿ ಆರು ಆರು ಸೆಟ್ರಿ ಸಾನೆ ಮಂಡ್ಯದ ಸೆಟ್ರಿ ಏನಲ್ಲಿ ಕೂಡ. ಅಯ್ಯೋ ದೇವ್ರೆ, ಆರೆ ಬಂತಿಲ್ಲ ನಿಕ್ ದಾಲ ಬಿಟ್ಟು ಬಲ ಬಲ ಸೇರಿ ಸತ್ಯನ್ ಬಾರೋಟು ತಿದ್ದಾಡು. ಅರ್ಧ ತಾತಿಗೆ ಎತ್ತಿನಾಗ 15 ಸರ್ತಿ ಕೇಂದೇರು ಬರ್ಪತ್ತ ಮಾರ 100 ಸರ್ತಿ ಕೇಂದೇರು ಎಂಚಿನ ಅರ್ಧ ಅಲ್ಲಿ ಲೆಕ್ಕ ಹಾಕೊಟ್ಟು ಹೋದ. ಲೇ ಓಯ್ ಲೇ, ದಾದ ಅಂಡಿತ್ತೆ. ಗಲಾಟೆ ಗಲಾಟೆ. ಒಲ್ಪ. ಬೊಬ್ಬೆಗೆ. ಏರು ಆರತ. ಬೆಚ್ಚಾಯಿನ ಪದ ಏರುವುದ. ಯಾನು ಕೋಡೆ ಕೇಂದಿ ನನ್ನ ಪದ ಈ ರಿಜೆಕ್ಟ್ ಪದ ಅಂಡದು ಎಂಕ್ ಬೋಡಿದು ಲೋಕ ಮೀನುಂಡ ಯಾನು ಹಾಕೇರ್ನೆ ನೀನು. ಎಂಕ್ ಇತ್ತೆ ಬೆಚ್ಚ. ಇತ್ತೆ ಬೆಚ್ಚಾಯಿನ. ಈರಾಗೆ ಬೆಚ್ಚಾನಗ ಈರ್ ಪದ ಕೊರ್ನ ಆಪುನ ಅಂಚ ಮತ್ತೆ ಪನೋಡ್ಚಿ ಒಬ್ಬ ಎಂಕ್ ಇತ್ತೆ ಜೋರು ಸೊರಗೆ ಎನ್ನಗ ಪೋಡಿಗೆ ಆಪುಂಡ ಆಪುನ ಪಂಡೆ ಬೂದಿ ಮುಚ್ಚಿದ ಕೆಂಡ ಉಕ್ರೇನ್ ಉಕ್ರೇನ್ ನಂಚ ಅಂಚ ಪನೋಚಾವೆ ಪೋಡಿಗೆ ಆಪುಂಡು ಅಂದ್ರೆ ದಾದಿ. ಏನು ಉಂಡ ಇತ್ತೆ. ಚಿನ್ನ ವಸ್ತು ಮಾಡಿ ನಾನು ಒಂಜಿ ಎಕಾಡ್ ಬತ್ತ ಬತ್ತಾರ ಬಂದು ನಾನಲ್ಲ ಯಾನ್ ಎಂಚಿನಂದೆ ಗೊತ್ತಾಗ್ತದೆ ಪದ ಅನ್ನೋದು ಅಲ್ಲಿ ಯಾರು ಪಣ್ಣೊಂದು ಸುಬಿ. ದಾದ ಪಾತೇರು ಅತ್ತೀನಿ. ಇನ್ನ ಮಂಡೆನೇ ಅಲ್ಮಾಲ್ಪೇರ್ ಮಾತ ಸೇರ್ತಿ. ಅಲ್ಪಲ ಅಂತ ಬರ್ಕತ್ತಡಿ. ಅಂದ್ ಅಲ್ಪ ಅಂತೂ ಕುಳ್ಳು ಸೈಯರಿ ಮುಲ್ಪಲ ಕುಳ್ಳು ಸೈಯರಿ. ಅಯ್ಯೋ ಎನ್ನೊಂಜಾನೆ ಬರದೆ ಅಂಚ ಇಲ್ಲಲ್ ಪೋಂಡು ಅಲ್ಪಲ ಕುಳ್ಳು ಸೈಯರಿ ಬಿಡು ಸೈಯರಿ. ಯಾ ನಿನ್ನ ಅಮ್ಮೇರಿಗೆ ನೇರಿಯನ. ಇಜ್ಜಿ. ನಿನ್ನ ಅಪ್ಪಗೆ ಪಿಲೆ ಕಟ್ಟಿ. ಇಜ್ಜಿ ಬನ್ನಿತ. ನಿನ್ನ ಧರ್ಮ ನನ್ನುಂಡ ಪದೊಂಡ ನಿನ್ನ ನಿನ್ನ ಧರ್ಮದ ಬಗ್ಗೆ ಬೊಚ್ಚಂದ ಬಂಡೆನ. ಇಜ್ಜಿ. ನಿನ್ನ ದೇವರಿನ ಒಳ್ಪಲ ಅವಹೇಳನ ಕಾರ್ಯ ಬರೆದ ಬಾಡಿಯನ. ಆಹಾ. ಇತ್ಯತ. ಇಜ್ಜಿ. ನಿನ್ನ ಜಾತಿನ ನಿಂದನೆ ಮಾಡ್ತೇನೆ. ನಿನ್ನ ಜಾಗನ ನನ್ನುಂಡ ಪದ ಮೇಲೆ ನಿನ್ನ ಜಾಗನ ಕಮ್ಮಿ ಕಿರಾಯಗು ಕೇಂದ್ರ. ಇಜ್ಜಿ. ಇಚ್ಚಪ್ಪ ಒಂಜಿ ಚೂರು ಸುಕ್ಕ ಕೇಂದ್ರ. ಸುಕ್ಕ? ಕೇಂದ್ರ. ಹೋಯ್ತಾ. ನೀನೇಟ ಸುಖ ಗಂಡಿನಿ. ಅಂದ. ಹಾ. ಆ ಪೂಜೆ ಪನ್ಪ. ಆಪುನಿ. ಅಂದಯ ನಮ್ಮ ಅಲ್ಪ ಅಲ್ಪ ಒಂಜಿ ಅಪಪ್ರಚಾರ ಉಂಡು. ಹ್ಮ್. ನಮ್ಮ ಪೊಣ್ಣುಳ್ಳ ಪುನಃ ಮಾತ ಗುಡ್ಡೆದ ನಡುಟ್ಟು ತಿಕ್ಕು. ಅಂದತ. ಒಂಜಿ ಪುನಃ ಅಲ್ಲ ಮಾರ್ಗದ ಬರಿತ ಅಂಗಡಿದ ಬಾಕಿಲ್ದ ತಿಕ್ಕುನು ಉಂಡು. ಆಹಾ. ಆಡೆನಿಕ್ಲು ಪೋಯಿನೆಟ ತಲ್ಪ ಕೇರ್ಪುನೆ. ಐಕ್ಲಂದಕ್ಲದ ಸಂಬಂಧ ಉಂಡು. ಸಂಬಂಧ ಉಂಡು. ದಾದೆ? ಯಾನ್ ತೀರ್ಜಿಲ್ ನಾತ್ ಲಾಗಿನಗ ನಿಕ್ ಪೋವೊಡ್ದು ಎತ್ತನ ನೆಟೆ ಜಾತೊಂದು ಬರಿಯೇ ಪೋಯರೆ ಸಂಕಟ ನನಗೆ. ಯಾಂದಾಯ ಉಂತಿನ್ ಗೊತ್ತುಂಡೆ. ಏನಡ ಒಯ್ಪ ಅವಡುಂದೇ ಉಂಟುದು ನೀ. ಐಕತ್ತಾವೆ. ಬೊಕ? ಈರೇಡ್ದು ದಾದ ಮಾಲ್ಪರೆ ತಿರುಡು ತೂಯರು. ದಾದ ಮಲ್ಪೆರೆ ತೀರು ದಾದ ಮಲ್ಪೆರೆ ಆಪುಂಡಿತ್ತೆ ಏನರ್ದು ದಾದ ಮಲ್ಪೆರೆ ತೀರುಂದು ಈ ತೂನಗ ದಾದ ಮಲ್ಪೆರೆ ಆಪುನಿ ಯಾನ್ ತೋಜಾಯ್ಜಿನ ಯಾನ್ ಆನಯ ಅಂದ ನೀನಾನು ಎಡತ್ಕಾರ ಮಲ್ಪೆ ಛೆ ಅಂಚತ್ತವು ಕಾಕ ಬಲತ್ಕಾರ ಅವಲವು ಅಂಚ ಆಪುಜಿಯೇ ಆಪುಂಡ ಜನ ಈನಿಗೆ ಅನ್ಕೊಂಡು ಯಾವಾಗ ಬಲಿಪೆ ಮಲ್ಪಾರ್ದು ಬೈತನ ಹೋಯ್ತಂಬರ್ರು ಯಾವ ಡೈನ ನೀರು ನಿನ್ನ ಸಿದ್ದಮ್ಮೆ ಹೊರ್ಪು ನಾವು ಉಂತಲ್ಪ ಮರ್ಯಾದಿದೆ ಭಗತ್ ಮಾಮ ಹೆಂಗೊಂಜಿ ಆಶೀರ್ವಾದ ಅಲ್ರಿ ಜೋಗಂಟಿಲ್ಲ ಮಂಡಿ ಹಿಡ್ದಿದ್ವಿ ಅಣ್ಣ ಚೂರು ಚೆಂಡೆ ತೆರ್ಪಲಿ ಒಟ್ಟಿಗೆ ಮುಂಡು ತೆರ್ಪಲಿ ಕಾರ್ ಬತ್ತೋಚೆ ಕಾರ್ ತೋಜೋಚಾಯ್ತು ಬಟ್ರೆ ಕೈಲೇನಾರ ಮಂಡೆ ಹಿಡ್ದಿದೆ ಅಮ್ಮೇರೆ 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 ಅದೇ ಅಮ್ಮೇರೆ ದಾದ ಒಂದಿನಿ ಅಣ್ಣೇರು ಅಣ್ಣೇರು ಅಂತ ಬೊಕ್ಕ ಅಮ್ಮೇರಿ ಅವನಿಕ್ಕಿ ಏ ದಾದೆ ಎಂಕಂಡೆ ಅಣ್ಣೇರು ಒಂಜಿ ಆಶೀರ್ವಾದ ಮಲ್ಪಲಿ ಹೊಯ್ಪುನತ ಹೊಯ್ಪುನತ ನೇ ಓಯ್ ಓಯ್ ನೇ ಉಂತಲೇ ಓ ನೇ ಇರಗೆಡ್ಡೆ ಒಮ್ಮುಂಡಿ ಇರಗೆಡ್ಡೆ ಒಮ್ಮುಂಡಿ ಎಲ್ಲ ಮಾರು ನಿಮಗೆ ಗೊತ್ತೊನ್ಲೆ ಬರ್ಪಣ್ಣ ಕಾಸು ದೇತೊಂದರೆ ಎಂಕದಾಲ ಬರ್ಚಿ ಚಿಕ್ಕ ಮೇರೋಡು ಕಾಸು ದೇತೊಂದೇತೊಂದಾರೆ ನಂಜಿ ಮಂಡೆ ಮಂಡೆ ಮಾರ್ದೆ ಈಗಲೇ ಪೂರ ಒಂಜೆ ರೋಗ ಅದು ಹೋಯ್ತಿತ್ತು ಮಾತಾಡ ಎಂಜಿನ ಏರ್ ಪುಟ್ಟ ಈ ಯಾರು ಹೇಳೋದು ಗೊತ್ತಾಯ್ತಾ ಏರ್ನ ಕುದ್ಯದ ಬಾಳೆ ಇಂಚಿತ್ತನ ಬಾಳೆಗಿರೋದು ಜೋಕುಲ ಲೆತ್ತ ವರ್ಪಣ ಒಂಜಿ ನೀರು ಲಿಕ್ಕಿ ಸೆಟ್ ಮಾಡ್ದು ಬಿಡು ತಾಯಿಗೆ ನಿದ್ರೆ ಅಜ್ಜರ್ದು ಒಟ್ಟಾರಲ್ಲ ಹಾಕೊಂಡು ಒಡೆ ಅರ್ಪಣ ಇಡೇ ವರ್ಪಣ ಮುಖೋಡೆಗೆ ನೀರುಳ್ಳಿ ಮುಸಿದ ಮಂಚ್ ಪಂಜೆ ಪೋ ನಾನು ಹೇಳೋದು ಗೊತ್ತಾಯ್ತಾ ಕಂಡರತೆ ಅಂದ್ರೆ ಅತ್ತು ದೇವರು ಅಂಜ ಪಾದಪ್ಪಗು ಅನ್ಯಾಯ ಮಲ್ತೊಂದು ಸಾಧ್ಯ ಕೂಡ ಪೊಣ್ಣಲೆ ಪೂರ ಮೇಲ್ ಕೈವಾಡ ಪೂರ ಅಭ್ಯಾಸ ಅದು ಬೈತಿರ್ಲತ್ತ ಫೋನ್ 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 பொண்ணு ಫೋನ್ ಫೋನ್ பொன் அவள் பொண்ணத்தை இப்படி ಫೋನ್ ಫೋನ್ பொன்னியே ಫೋನ್ அந்த ಯಾರು ಫೋನು ಉದ್ದದ ಯಾರು ಫೋನು ஏறு பொண்ணு ಯಾರು ಫೋನು ஏறு பொண்ணு ಯಾರು ಫೋನು ಇರಗು ಇರ ಪೋಡನಗ ಉಳವರ್ ಪೂಜಿ ಅಗತ್ಯ ಜನ ಏತಲ ಇತ್ತು ತುತ್ತ ಮಾತೇರು ಅಂದ ಆಯ್ತಿದೆಯಲ್ಲ ಎಂತ ಪೊನ್ನನು ತಪ್ಪು ಅನ್ಕೊಳ್ಳಿ ಅಂದೆ ಪೊನ್ನನು ಇಪ್ಪು ತಪ್ಪು ಈ ಆನೆ ಐತೆ ಯಾರು ನಿನ್ನನು ಇಪ್ಪುನಾಗ ಏರ್ ನಿನ್ನ ಸಿದ್ಧ ಒರ ಬಾಯಿ ಮುಚ್ಚುವನ ಆಯೆ ನಿಂಗೆ ತೋಜಿಜ ಅಲೆ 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 ಆಯೆ ಕಾಪುದ ಪೆರಡ್ಡದ ಲೆಕ್ಕ ಒರ ಮನೆ ಮನೆ ಗುಲ್ವನ ನರಸಿಂಹ ಯಾ ಬತ್ತಿರತ ಮನ್ಬೇದು ಕುಲ್ಲೆ ಪಾನಕ ಪಾನಕ ಪಾನಕ. ಅಕ್ಕ ಪಾನಕ ಅಲೆ ಪಾನಕ. ಆಡ ಚೂರು ಪಾನಕ ಅಕ್ಕ ಮನೆ ಮನೆ ಗುಲ್ಲು ಮಾರಾಯವರ ಪಾನಕ ಬಿಡ್ಪುಜೆ ನಾನು ಕಂದರ ಆಯೆ ಪಾಪತೆ ಆಯೆ ಪೆದ್ದೆ ತಾಯಿಗೆ ದಾಯ ಹಾಕುನಿ ಇರಿ ಏರು ಈರು ಹಾಕೋರ ಪೆದ್ದಾಗ ಬೆತ್ತೇನಾ ಆ ಆಯೆ ಬೆತ್ತೆತ್ತೆ ಬೊಕ ಈರು ಬೆತ್ತೆ ಅಕ್ಕ ಏಪ ಪೆದ್ದಿನ ಕಲೆ ಅಂದ ಮನೆ ಬಂದೆ ಗುಲ್ಲೋಡು ಯಾರು ಬತ್ತಿಜನ ಅನ್ಯಾಯ ಮಲ್ತಂದು ಬೊಬ್ಬೆ ಕೂಡ ಬೆತ್ತೆ ಕಂದರ ಓ ಈರ್ನ ಮಂಡೆ ವೆಚ್ಚ ದಾದಂದು ಎಂಕ್ ಮಾತ ಗೊತ್ತುಂಡು. ಈರ್ದಾಲ ಬೇಜಾರ್ ಮಲ್ಪೊಚ್ಚಿ. ಈರ್ನ ಸಾದಿ ಪತ್ತದ ಇರುಪೋಲೆ ಎನ್ನ ಮೆಗ್ಗೆ ಬುದ್ಧಿ ಬರ್ಬಡೆ ಸರಿತು ಆ ಜನರ ಸಮಯ ಇಜ್ಜಿ, ಆಲ ಸಮಯ ಇಜ್ಜಿ. ಆಲ ಎನ್ನೊಟ್ಟು ಗುಪ್ಪುನಾಲು ಸುಬ್ಬಿ ಈರ ಸಮಯ ಇಜ್ಜಿ, ಮುಡಿ ಏರ ಸಮಯ ಇಜ್ಜಿ. ಈ ಈ ಮಾತಾಡ್ರ ಮರ್ಲೆ ಯಾರು ಈ ಮುಳು ಸಮಯ ಪಡೆ ಮಾತಾಡ್ರ ಮರ್ಲೆ. ಮೇರೆ ಬೇಸೇನೆ ನಮ್ಮನೆ ಸರಿ. ಏ ನರಸಿಂಹ. ಎಂಚಿನ ಪಂಡಿ ಅನ್ನಮೇ ಆಯ್ನಾತಿ ಪೋಯ್ ಮಾರ್. ನರಸಿಂಹ ಇಡವಲ್ಲ. ದಯಚಾಕ. ಒಂದು ಮಾತ ದಾದಯ್ಯ ಮಗ. ದಾಲ ಜಾಕ ಯಾನ ಮಡ್ಡಿದ ಸೆಟ್ಟರ್ ದುಡ್ಡು ಕೇನರ್ ಪೋಯನ. ಹೋದನ ಶೆಟ್ರು ಬಂದಿರಿ. ಈ ಮದ್ಮೆ ಅಪ್ಪನ ಪೊಣ್ಣು ನೀನಾರ್ದ ಹತ್ರ ಬಂಜಿನ ಪೊಣ್ಣ ನಮ್ಮ ಧರ್ಮ ಮದ್ಮೆ ಅಲ್ತು ಕೊರ್ಪೇನು. ಹೋ ಹೋ ಹೋ. ಯಾನ್ ಬಂಜಿನ ಆಡನ್ ದಾದ ಅನ್ಪಡು ಉಂಡೆ ಬಳತ್ಕಾರ ಅನ್ಪಂಡಿ. ಎಂಚ ಬಳತ್ಕಾರ ಅನ್ಪಂಡಿ? ಅಂದ. ಸೀರೆ ಆಯ್ಪು ನೀ ಕಂದ ಜಾಪನ ಉಂಟು. ಹಾ, ಹಾ. ಮಂಗೆ ಮಂಗೆ ಬೇಗ ಆಯ್ತೀನಿ ಸೀರೆ ಆಯ್ಪು ನಂಗೆ ಗೊತ್ತಾಯ್ತು ನಿಜ ಕಾವು. ಎಂಚ ಮುಸುಂಡು ಒಂಜಿ ಬಾಡುವೆ ಗೊತ್ತು ನನಗೆ ಬೊಡ್ಚಂದ ಮತ್ತೆ ಬರ್ಪುಣತ್ತ ಮೂಲ ಸೀರೆದ ಸೆರಗು ಕೈ ಬಾರ್ದು ಒಯ್ತಾರ ಪೋಯಾಗತ್ತೈ ಅಂಚ ಮಾತ ದಾಲ ಮಲ್ಪೊಡ್ಚಿ ಯಾನ ಪಂಡಿಲೆ ಕೈ ಕೇನು ಅತ್ತ. ಕೇನು. ಕೇನುವನ. ಕೇನು. ಅಂದಾ. ಆತ್ ಮಲ್ಪೆ ಬೊಕ್ಕ ಬರ್ಪೆ. ಸೆಟ್ಟೆ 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 ಈರು ಬಣ್ಣಂಚನೆ ಪೊಣ್ಣು ಬಂಜಿನಳತಿ. ಹಾ. ಸಬ್ಬಾಸ್. ಪೊಣ್ಣು ಬಂಜಿನಾಳೆ. ನಾನ ಮಂಡೆ ಹೆಚ್ಚಾಪಜ್ಜಿ ನಾನೇ ಅದನ್ನ ಪನ್ನೆ ನೀತೇನೆ ಮಲ್ಪೊಡು ಪೋದು ಪೊಣ್ಣನ ಅಮ್ಮನ ಪತ್ತೊಂದು ಗೌಡ್. ಬಂಡೆ. ಅಂತ ಅಳಗೇರಾಡಿ ಪೋಪನ ಬೊಡ್ಚೊಂಡಲ್ಲ. ಹೌದಡಿ. ಯಾನ್ ಬಂಡೆ ಪೋದು ಅಮ್ಮೇರ ಪಣ್ಣೆ ಮದ್ಮೇಲೆ ಅಂಡಲ್ಲ ಆಪುಜೊಂಡೆ ಆಗ ಅಮ್ಮೇರ ನಮ್ಮ ಸೈಪೆ ಅನ್ಪಲ್ ಸೆಟ್ರೆ. ಎಜ್ಜ. ಸೈಪಾಲ್ಗೆ ಪೊಣ್ಣು. ಸೈಪಾಲ್ಗೆನ. ಅಂದ್. ಸೈಯಡ್. ಯಾನ್ಲ ಬಂಡೆ ಸೈಲ ಅಂದ್. ಐಕಾಲ್ ಪನ್ಪುನು ಯಾನ್ ಸೈನಾಗ ನಿನ್ನ ಪುದರ್ ಬರೆದಿದ್ದು ಸೈಪೆ ಅನ್ಪಲ್ ಸೆಟ್ರೆ ದಾದಾಲ್ ಸೆಟ್ರೆ. ಇರ್ನ ಬುಧಾರ ಬರೀ ಸೈಪಾಲ. ಅಂದಿಗೆ. ಇರ್ಲ ಸೈಲಿ. ಓ ಮಗ ಈ ತಾರೆತ್ತು ಕೊರ್ತಿತ್ತೆ ನನ್ ಕೇರ್ಪಾತ. ಅತ್ತೆ ನಂಗೆ ಪರಿಹಾರ ತಿಕ್ಕು ಜಿನ್ನಂಡ ನಿಕ್ಕಲ್ಡ ಸುರುಗು ಮದಿಮೇಲೆ ಬಣ್ಣ ಸೈವೇರ ಬಂತೆ ನಾನು ಆಳ ಸೈಪಲ್ಡ ಸೈಯಡು ಬರದೀತ ಸೈಪಲ್ಡ ಇರ್ಲ ಸೈಲಿ. ಹೌದ್ ಸರಿ. ಎಂಕ ಸಂಬಂಧ ಇಜ್ಜತ್ತ. ಹೌದು ಸೆಟ್ರೆ ಆಳ ಸೈನಾಗ ಎನ್ನ ಪುದರ್ ಬರೆದಿಪ್ಪಾಳೆ ಯಾನ್ ಸೈನಾಗ ನಿನ್ನ ಪುದರ್. ಛೇ, ಏ, ಓ, ಓ. ಸೈತದ ಬರ್ಪೆ ಸೈತದ ಬರ್ಪೆ. ಓಟೆ ಸೈತದ ಬರ್ಪುಡಿ ಸೈತದ ಕುಲ ಅರ್ಪುಡಿ ಪೋಪುಂಡಿ ಎನ್ನ ಪುದರ್ದ ಎನ್ನ ಬರದೀಪರ್ ನಿಕ್ಲ್ ನಿಕ್ಲ ವಿಷಯ ಎನ್ನ. ಅಪ್ಪ ಅಪ್ಪ ಕಾಂಡ ಮರ್ಯಾದಿನ ಪೊಣ್ಣಗೊಂತೆ ಬುದ್ಧಿ ಬರ್ಲಿ. ಆವ್. ಲೇ ಬಡ. ಸಂಗತಿ ಅಲ್ಪ. ಇತ್ತೆ ಮದಿಮೆ ನಂಜಿ ಇತ್ತೆರ್ದ ಅಲ್ಪ. ಆವ್. ಪೊನ್ನಡೆ ಅನ್ ಬಾತೇರು. ಆವ್. ಪೊನ್ನಲ್ಲೆಪ್ಲೆ. ಇಂದೇ ಲಪ್ಪೆ. ಇಂದ ಸೆಟ್ರು ದಾಯ್ತನ ಬಾತೇರು ಬೇರೆ. ಎನ್ನ ಇಂದ. ತರೀಕೆ. ಇಂದ ಸೆಟ್ರು, ಸೆಟ್ರು. ಸೆಟ್ರು ಪೊಣ್ಣು. ಆ ಅಂದ ಮಗ ಅವಳು ಏನು ಪೊನ್ನುಲ್ಲ ಅಂತ. ಅವು ಎಂತ ಪೊಣ್ಣು? ಮಗ ಮಾಡಕ್ಕಳೆ. ಅಯ್ಯೇ. ಆನಿದ ಕಾಲೋಡೆ ಕಡಬಡ ಊರುಡೆ ದಿನೇಶೇ ಬರ್ಪುಣ ಮರ್ಲೆ ಇದ್ದೇನೋ ಓ. ಯಾನ ದೊಡ್ಡ ಗುಡ್ಡಿಗೆ ಯಾಲ ಬೂರಿಯನೋ. ಲಗಲೆ ಈ ರಂಜನ ಸೆಟ್ರೆ ಎರು ಮಾದವ್ನ ಇರು. ನಾಯಕಿಂತ ಮಸ್ತಾರೆ. ದಾಯ್ತ ಸೆಟ್ರೆ ದಾನೆ ತಿಗಲೆ. ಕಲ್ಯಾಣ ಜೂವಲ್ಲ. ದಾನೆ. ನಿಮ್ಮಲ್ಲಿ ಎಲ್ಲ ಮಗಳತ್ತೆ ಇಲ್ಲ ಹೆಚ್ಚಿಲ್ಲ ಬರುತ್ತೆ ಬರ್ತೀರಿ. ಇತ್ತೆ ಎಂಚಾಣ್ ಸೆಟ್ರೆ ಕೇಂಕಣ್ಗೆ ದಿನ ಐಕೆ ಪನ್ಪುನು ಪೊನ್ನುಲೆನ ಜೀವಡು ಏಪಲ ನಮ್ಮ ಕುಸಾಲ್ ಮಾಡ್ತಾರೆ ಬನ್ನಿ. ಅಲ್ಲ ಈರೆ ಈರೆನ್ನ ಪಲ್ದ ದೇವರನ್ನ. ಡ್ರೈವರ್? ದೇವರ ದೇವರು. ಏನು ಡ್ರೈವರ್? ಅಣ್ಣ ಎನ್ನ ಮರ್ಯಾದೆ ಮೂಜು ಕಾಸುಗೆ ಮಾರ್ದು ಪೊಪ್ಪುಡಲ್ಲ. ಎತ್ತ ಎನ್ನ ಮರ್ಯಾದೆ ಇರುವರಿಪೋಡಣ್ಣ ಎನ್ನ ಆರ ಬಾರ ಎನ್ನ ಬಿತ್ತು ನನ್ನ. ಬೊಚ್ಚಣ್ಣ ಬೊಚ್ಚು ಬೊಚ್ಚು. ಅಣ್ಣ. ಎಂಕೆನ್ನ ರಡ್ಡು ಕುಂಟ್ರದ ತೊಟ್ಟಿನ ಕೊನೇರ್ನೆ ಬಂಗಪ್ಪ ನನ್ನ ನಿನ್ನ ಬಾರ ಉಂಟು ಮುಂದೆ ನಾನು ಓಲ್ ಸೈಪು ನಾನು. ಇರ್ನ ಕೈ ಎತ್ತನ್ನಂದಿರ್ನ ಕಾರು ತೆಣ್ಣು ಅಣ್ಣ. ಅಂದು. ಎತ್ತಿ ಸಾವಿ ಮಂಡೆ ಚೋಟಿ. ಮಂಡೆ ಚೊರಂಜಿನ ಕೈಯಿಂದ ಬತ್ರ ಮರಲ ಕಾರ ಎದ್ದಿ ಅಲ್ಪ. ನಮ್ಮ ಮಗಳೇ ನಂಜಿ ಹೆಚ್ಚಿಲಲ್ಲ ಮಸ್ತ್. ಮಗಳ ಇಜ್ಜಿಜ್ಜಿ ಎಂಚಿನ ಮಲ್ತದ್ದು ನನ್ನ ದಾಯ್ತ ಎಂಚಿನ ಅಲ್ಲ ಮಲ್ತು. ಎನ್ನ ಆಸ್ತಿ ಬದುಕು ಸುಮಾರು ಉಂಡಣ್ಣ ಇನ್ನು ಪೂರ ಇದ್ದಪ್ಪದರಿಗೆ ಬರಿಪೆಣ್ಣ. ಆಯ್ನ ಕೊರಡಾಯ್ನ ಪಳಯ ಗೊಂಜಿ ಪಾಲ್ ಮಲ್ತು ಕೊರಲೆನ್ನ ಎಂಕೀರ್ನ ಪಾಲ್ ಕೊರ್ಪುನ ಬೊಡ್ಚಿ. ಅಲ್ಲಲ್ಲ. ಬೊಡ್ಚಿ ಮದಿಮೆ ತಯಾರ. ಅದು ಆಳಲ್ಲ. ಕುಳ್ಳುಮೆ ಉಳ್ಳು ಜಾಗ್ರತೆ ಅನ್ಪು ಮದ್ಮೆ ಇವರ ಜರವನ್ಪ. ಆ ಪೂಜೆ ಕುಳ್ಳುಬೆ ಅಲ್ಪ. ಶೆಟ್ರೆ ಈರ್ನ ಮುಸುಂಟುದನ ಬೊಡ್ಚಿಂದ ಅಲ್ಲ ಮೋನೆ ತುನಗ ಹಾಕಂದ ಆಪೆ ಆಂಡ ಇತ್ತೆ ಒಂಜಿ ವರ್ಷ ಕರಿದು ಮಾತ್ರಿ ಒಂಜಿ ವರ್ಷ ಕರಿದು ಒಂಜಿ ವರ್ಷ ಕರಿದು. ಅಂದ ನಾವು ಕೆಲವು ಒಯ್ಟ್ ಉಲೈಡ್ ಬರ್ಪುನ ಮಾರ್ಗ ಮತ್ತಂತೆ ಸರಿಯಾಯಿರನು ಐಕ್ ಅಲ್ಪ ಅಲ್ಪ ಗರ್ತದ ಮತ್ತೆ ಪಾಡ್ದಿನ I ಮತ್ತ ಒಂತೆ ಸರಿಯಾದ ದಯಬಂಡ ದಿಬ್ಬಣದ ಗಾಡಿ ಪೋನಗ ಮೂಜಿ ತಿಂಗುಲತೆ ಒಳ್ಳ ಗುರಿಕ್ ಬುರ್ದು ನ್ಯಾರ್ಕಾಂಡ ಕೂಡ ಮೂಜಿ ತಿಂಗಳು ಕಾಪೊಡ್ಚ ಐಕ್ ಮಾರ್ಗ ಮತ್ತೆ ಸರಿಯಾಯಿ ಬುಕ್ಕ ಮದ್ಮೆ ಆಯ್ತು ಬರ್ಪೆ ಆಂಡ ಇರುಗೊಂಜಿ ಬಾರಿ ಮಲ್ಲ ಬೇಲೆ ಉಂಡು ಶೆಟ್ರೆ ದಾದಂದ್ರೆ ಅದಾಲ್ಪುಡೆ. ಯಾನ್ ಒಂಜಿ ವರ್ಷ ಕರಿದು ಬತ್ತ ನಡಿ ಮುಟ್ಟ ಆ ಬಂಜಿ ಮೂಜಿ ಪೋದು ಆಜ ಒಂದ್ ಲೆಕ್ಕ ಕಾಪೊಡ ಬರ್ಪೆ ಜಾಗ್ರತೆ. ಅಪ್ಪಾಜಿ ಎಚ್ಚಿನ ತಿಗಲ್ದ ಅಪ್ಪಾಜಿ. ಅಂಚ ಆಪುಜಿ ಪೋಯ್ತು. ಮಗ ನೆಲಿಂಚಲಿ ಉಂಟಾಪುಜಿ ಮಗ ಆಟಿಗೆ ತಗ ಮಗ ಬಲ ಮಗ. ದಾದ ಅವಸ್ಥೆ ಹೋಯ್ನ ಪತ್ತೇನೆ ಇಜ್ಜಿ ಓಡೆಗೆ ಪೋಯಗೆಂಬಿ ತನಿಖಲೆ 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 ಬಾರಿಮಲ್ಲೊಂದು ಅಚಾತುರ್ಯ ಆತು ಒಣ್ಣ ಸೋಲಂಡು ನಮ್ಮ ದಳವಾಯಿಡ್ಜರ ಅರೇನು ಕುತ್ತುದಿಗೆರ್ನತ್ತು ನಮ್ಮ ಕಂದರೆ ಅಂದ. ಅಂದಪ್ಪ ಕಂದರೆ. ದೇವರನ ಜಾತಿ ಸತ್ಯನ ಸತ್ಯ ಯಾರು ಯಾವಳು ಹಾ. ಕಂದರನ್ನು ಕರ್ಪೆಲ್ಗೆ ಮಾಡು ಮಾಡ್ಲೆ, ಕರ್ಪೆಲ್ಗೆ ಮಾಡ್ಲೆ. ಈ ಅಲ್ಪ ಸರ್ಪುಡು ಇತ್ತ ನಾನು ಯಾನೆ ಕಾಣತ್ತೀನಿ ಹೋಯ್ತು ಕರ್ಪುಡು ಕರ್ಪಿಲ್ಲಡು ಸೆರೆಮನೆಟ್ಟು ಪಾಡ್ದಿತ್ತೇರು ಅಂದ್. ಅಣ್ಣ ಏನಾರು ಸೆರೆಮನೆಟ್ಟು ಪಾಡಿಯರು ಏನಾರು ನೀರು ಬತ್ತದ ಬುಡ್ಪಾಯರು ದಾಯಿಗೆ ಬುಡ್ಪಾರ ಏನ ನೀರು ಬುಡ್ಪಾಯ ಅವರ ಈರಿಗೆ ಶಿಕ್ಷೆ ಏನಾರು ಕೊಡದ ಅವಳೇ ಪಾಡ್ಲೆ ಏರು ಮಣಿ ಬಂದರು ಅವು ಎಂಕಲ್ ನೆನೆತ ಕರ್ಪಿಲ್ಲಿ ಯಾನೋರ ಮಧ್ಯಾಹ್ನ ಉಂಡು ದಾಯ್ಬೇಕ ಪುರುಸೋತಿನ ಕಾಲಿತ್ತಿನ ಕೋನಿಡ್ ಪೂಜೆ ತೊಂದ್ರೆ ಮತ್ತೆ ಅಂದೆ. ಎಂಕ್ ದಾಲ ಪೂಜೆ ಅಂದ. ಯಾನ್ ನಿನ್ನಲ್ಲಿ ತೊಂಬತ್ತಿಂದ ಐವತ್ತು ನಿಂದೊಂತೆ ಪಾತೇರ ಎಂಚಿನ? ಬುಕ್ಕ ಕೂಡ ಕುಣದ ಅಲ್ಪನೆ ಕರ್ಪಿಲ್ಲಿಡು ಪಾಡುವೆನು ಹತ್ತು ಕಂದರೆ ನಿನ್ನಂದ ದಾಯೆ ಕರ್ಪಿಲ್ಲು ಪಾಡ್ನಿ ಇವರ ಕಾಡುಗೆ ಬೋದು ಪಿರ ಊರಿಗೆ ಬಣ್ಣ ನಿನ್ನ ಮೋನೆ ಅಸ್ಕದಿತ್ತಂದು ಈತೆ ಹೊರವರ ಇಂಚಿನ ಒಂಜಿ ಮಾನಸಿಕ ವ್ಯಕ್ತಿ ಮಲ್ತುಂದುಲ್ಲ ದಾದ ಮರೆ ದಾದ ಆತು ದಾದ ಮನ್ಪುಡಿಯ ಏರು ನಾನು ಎಡ್ಡೆ ಜನಂದು ನಂಬುದಿತ್ತೇನ ಅಂಚಿನ ಆದಿತ್ಯರು ಎನ್ನ ತಂಗಡಿನ ಮಾನದಿತ್ತೇರು ಎನ್ನ ತಂಗಡಿನ ಮಾನದಿತ್ತೇರು ತೂತಾನೆ ಕನ್ನಡ ಇಜ್ಜಿ ವಾ ವಿಷಯದ ಬಗ್ಗೆ ಎಲ್ಲ ನಮಗೆ ಗೊತ್ತು ಜನ ಪಾತೆರೆ ಬಲ್ಲಿ ಮಾರೆ ಆ, ನಿನ್ನ ತಂಗಡಿನ ಜೀವನ ಹಾಳಾಯರ ಕಾರಣದಾದ ದಾದ. ಈತ ಈ ಕರ್ಪಿಲ್ಗೆ ಬರಿಯರ ಕಾರಣದಾದ ಪ್ರತಿಯೊಂದು ವಿಷಯ ಎಂಕ್ ಗೊತ್ತುಂಟು ಇರಿ ಗೊತ್ತುಂಟು ಸುರುಕಿಯನ್ನು ಮಣ್ಣಿಪೋಡು ಮಾರೆ ಎಂಚಿನ ನಿನ್ನ ತಂಗಡಿನ ಜೀವನವನ್ನು ಹಾಳು ಮಲ್ತನಾರ ಆದಿತ್ಯ ರತ್ತಿ ಬೊಕ್ಕ ಎನ್ನ ಬಾವೆ ನಾಗೇಂದ್ರಿ ಹಿಂಚಿನ ಅನ್ಪರಯ್ಯ ಅಂದೆ ನಾಗೇಂದ್ರ ಬಂತನ ವ್ಯಕ್ತಿ ಏರಿನೇ ನಿಕ್ಕು ಗೊತ್ತು ಜಂದೆ ಈ ಏರಿ ಯಾನ್ ಇದ್ರಲ್ಲಿ ತೂತಿ ಜಂತಾರಿ ಆಂಡ ಈ ಎನ್ನ ಅಕ್ಕನ ಮದಿಮೇಪ ಬಂಡದು ನಿನ್ನ ಮಿತ್ತ ಪಗೆ ಸಾಧ್ಯರ ಬಡದು ನಾಗೇಂದ್ರೆ ಬಡ್ಡಿದಾಡ ದುಡ್ಡು ದೆಪ್ಪದ ಕೊರ್ಪೆಂದು ಎನ್ನ ಮುಖಾಂತರ ನಿನ್ನ ಇಲ್ಲಿ ತುಯ್ಯಿ ಬಡ್ಡಿದಾಡ ದುಡ್ಡು ಕುಂದ ಕಡಪುಡಿ ಆಡೆ ಪೋದನಿಗೆ ಎಂಕಲ್ಪ ಕಾಸು ತಿಕ್ಕಿಜಿ ಮಾರೆ ಪಿರ ನಿನ್ನ ಇಲ್ಲ ಬಣ್ಣಗ ನಿನ್ನ ಇಲ್ಲ ದಾದ ನಡಪೆರ ಬಡ್ಲಿತ್ತು ಪ್ರತಿಯೊಂದಿಲ್ಲ ನಡತದಿತ್ತು ಈ ವಿಷಯನು ನಿನ್ನ ಫಲಾಡ ಬಂಡ ತರೆನ ಕಡಪೆಂದು ಬೆದರಿಕೆ ಕೂಡ ಪಾಡ್ದಿತ್ತೆ ಆಂಡ ಇನಿಕಾನಗ ಆದಿತ್ಯರని ಕೆರ್ತನ ಸಂಬುಲಿಂಗಿ ಅವಳ ಎಂಕ ಗೊತ್ತುಂಡು ತುಲಾ ಮಾತ ಮಲ್ಪನ ಸಾಮರ್ಥ್ಯ ನಿಕ್ಕು ವಿಷಯ ಗೊತ್ತು ಜನ ಪ್ರತಿಯೊಂದು ವಿಷಯ ಎಲ್ಲ ಗೊತ್ತಿತ್ತನ ಎಂಕ್ ಎಂಚಿನ ಮಲ್ಪನ ಸಾಮರ್ಥ್ಯ ಅಲ್ಲ ಇಜ್ಜಿ ಪ್ರಪಂಚ ಬಂದ ಉಂದು ಉಂದ ಉಂದು ಯಾನ್ ಏರಟ ಬನ್ನಡು ಅಪ್ಪಾಜಿರ ಬಣ್ಕಾದ್ ಬೋಡ ಕಾಸು ಕೇನೇರು ಬರ್ಪೆ ಮರ್ಲೇನ್ ಮಂದಿನ ದೊಂಕುದು ಬಿದೈ ಬಾಡೊಂದು ಇತ್ತೀರಿ ನಿನ್ನ ಕೈತಲೆ ಪಾತೆರೆ ಬರ್ಕದ್ ಮಂಡ ಎಂಕ ಅವಕಾಶ ತಿಕ್ಕಿಜಿ ಇನಿಕ್ಕಾನಗ ಯಾನ್ ನಿಂಡ ಪೂರ್ತಿ ವಿಷಯವನ್ನು ಪಂತೆ ಮರೆ ತುಲಾ ನಿನ್ನ ಜೀವನವನ್ನು ಹಾಲು ಮಲ್ತನಂಚಿನ ನಾಗೇಂದ್ರೆ ವಾ ದೇಶೋಡುತ್ತಲಿ ಬುಡೋಡ್ಚಿ ಸುರು ಕಾಯಗೆ ಸರಿಯಾಗಿ ನಂಚಿನ ಶಿಕ್ಷೆ ನೀ ಕೊರೋಡು ಅಪ್ಪಗಂಡ್ರಿ ನಿನ್ನ ನ್ಯಾಣಿತ ಕರ್ಪಿಲ್ ಹಿಡಿದು ಮುಳ್ಪಡ್ದು ಬಿಡ್ಪೆ ಮುಲ್ಪ ಎಂಚಿನ ಆಂಡಲ ಯಾನ ಇಕ್ಕೊಂಡೆ ನಿಕ್ಕ ಬಡದನ್ನ ಜೂವನ್ನು ಕೊರಿಯಲ್ಲ ತಯಾರಲ್ಲ ಈ ಪೋಲ ಮರ ಮುಳ್ಪಡ್ದು ಅಪ್ಪಗಂಡ್ರಿ ಎನ್ನ ಜೀವ ತಂಗಡಿನ ಜೀವನ ಹಾಳು ಮಾಡ್ತೀನಿ ನಾಗೇಂದ್ರ, ಪೋ. ನಾಗೇಂದ್ರ ಓ, ಈ ಮುಳ್ಪಡ್ದು ಅಪ್ಪ, ಅಕ್ಕ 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 ಈ ಬಣ್ಣ ಬೇಲೇನ್ ಮಲ್ತೆ ಬುಕ್ಕ ನಿನ್ನ ಮದುವೆ ಅಪ್ಪನ ಕರ್ಪಿಲ್ ಹಿಡಿತ ಆಲ್ನ ಬುಡಿಯೆ ಬುಕ್ಕ ಇದ್ದಾತ ಒಂಚೂರು ಮನಸ್ಸು ಸರಿ ಜಕ್ಕ ಅಂದ. ಒಂಚೂರು ವಿಶ್ರಾಂತಿ ಬಿಟ್ಟು ಓಯ್ ಓಯ್ ಪೋಯ್ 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 ಓಯತ್ತು ಓಯ್ ಪೋಯ್ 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 ಓ ಕುರ್ಮಿಲ ಊರ್ಮಿಲಾಗೆ ಊರ್ಮಿಲ್ ಊರ್ಮಿಳ ಹತ್ತಂಬೆ ಇಂಚಿಬಲ್ಲ ಮಂಡೆ ಉಕ್ರ ಅಪ್ಪಾಜಿನ ಸ್ವರ ಚಚ್ಚಕ್ಕೆ ಅಪ್ಪಾಜಿನ ಅಂತ ಸ್ವರ ಅಂಚರಿಕೆಂದು ಅಪ್ಪಾಜಿ ಲೆಕ್ಕ. ವಾವ್! ಅಪ್ಪಾಜಿ ಓ ಕಣ್ಣು ಫುಡಾಯಿನಾಯ ಇರ್ತಾನೆ ಮುಲು ಯಾನು ಮೂಲಿ ಗೌಲು ಅವಳು ಕೋಯಿನಕ್ಕೆ ನಂಬೆ ದನೆ ಬಾರಿ ಕಾರ್ಬಾರ್ ಮಾಡ್ತಡ್ರಿ ಅತೈ ಬಾರಿ ಬುಕ್ಕ ಈ ರೀತಿ ಮಲ್ಪು ನಾನು ಒಂತೆಲ್ಲ ಮಲ್ತಿದ್ದೀನಿ ಕೈಟ್ ದಾಲಂಚಿಲ್ಲ ಬಾರಿ ಹುಷಾರುಲ್ಲ ಕೈಟ್ ನಕ್ಲೆ ಕಾರ್ಬಾರ್ ಮಲ್ಪುನ ಅತ್ತಿ ಕೈಟ್ ಇದ್ದ ನಕ್ಲೆ ಕಾರ್ಬಾರ್ ಮಲ್ಪುನು ಅಂದ ಬುಕ್ಕೋರೇನೋ ದುಡ್ಡು ವಹಿವಾಟು ಮಲ್ಪುನು ಇರ್ಸಿ ಅಂದ ಮಗ ಅಂದು ಜಾತ್ರೆಗೆ ತುಂಬೆ ತೇರೋಯ್ತಾಗೆ ಬುಕ್ಕ ದಾನೆ ಜನಪ್ಪನ ಹೋಯ್ತು ಬಿಡ್ಕ ಜನ ಉಂತುಗಿರಿ ಕಾಲಮಿತಿ ಇತ್ತೆ ಮಾತ ಮಾತ ನಮ್ಮಲ್ಲ ಕಾಲಮಿತಿ ಮಲ್ಪುನು. ಸ್ವಸ್ತಿಗದಿ ಬ್ರಹ್ಮಾರ್ಪಣ ಬುಡಿಯಾಗೆ ಚಿಲ್ಲರೆ ಪುನಕನೆ ಬುಡ್ದು ಬುಡ್ಕಂದು ಚಿಲ್ಲರೆ ತಿಕ್ಕುಜಿ ಚಿಲ್ಲರೆ ಅಭಾವ ಇವರೇ ಅಭಾವ ಒಂದು ಈ ಪೆದ್ದೆ ತಾ ಪೆದ್ವೆ ಪೆದ್ವೆ ಕಾಪುಲೆ ಮೇ ಪೆದ್ಪವೇ ಇಲ್ಲ ಅಂದಾಬೆ ನಿಕೋಯ್ ಬೊಣ್ಣನ ಗುರ್ತುಂಡ ಪೊಣ್ಣು ಪೊಣ್ಣು ಏರಪ್ಪೆ ನಿಕ್ ಏರಪ್ಪೆ ಏರಪ್ಪೆ ಓಯ್ ಓ ಏರಪ್ಪೆ ನನೋಡೆ ಏರವಣಿ ಏರಪ್ಪೆ ಅವೇಂ ಗೇಲವೈತೆ ಎಂಕೊತ್ತಾನಿ ಏರಿಂದು ಮೊಗಳು ತಮಿಳ್ನಾಡ್ದಾಕಡೆ ಅಲ್ಪ ಅಮ್ಮ ತೀರ್ಬೋತೀರ ತಂಚ ಅಮ್ಮೇರೆ ನಾಡೊಂಬ ಇದ್ದೀನಿ ಎಂಡ ಒಂಜಿ ಓರಿದ್ದೀನಿ ಗೊತ್ತುಂಡು ಬೇಗ ಅಕಲೆ ಎಂತ ತಿಂದದ ಆತನು ಮುಕ್ಕು ಇಂದಿದ್ದು ಅಮ್ಮೇರಿನಿ ಐಕೆ ಬೈದಿನಿ ಅಮ್ಮೇರು ಬೋಡ ಹೊರಾಯ ಕೊಂಚ ಏರು ಅಮ್ಮೇರು ಈ ಕೊರ್ದ ಅವಡ ಅಂಚಂದು ಯಾನ್ ಈ ಪಣ್ಲೆಕ್ಕ ಕೇಳುಂಡೇನ ದಾನೆಗೆ ಅಂದ ಅಂದ ಈ ಪೊಣ್ಣಾನು ಸರಿಯಾದ ತುಯ್ಯನ ದಾನೆ ಮಂಜಲ್ ಸೀರೆ ಪುರಕ್ಕೆ ಪೊಣ್ಣಲೆ ಕಣ್ಣು ಪೊಣ್ಣು ಪೊಣ್ಣೆ ಆಂಡ ಅಲೆಗೆ ಬಂಜಿಗೆ ಮೂಜಿ ತಿಂಗಳಾತಂಡಿಗೆ ಓ ಬಂಜಿನಾಲ ಬಂಜಿನಾಲು ಅಪ್ಪ ಮಕ್ಕಳು ಬೈದಿಂದ ನೆಕ್ಕು ಈ ಕಾರಣಗೆ ಬಂಜಿನಾಕ್ಲು ಬೈದಿಂದ ನಿಂಗೆ ಗೊತ್ತುಂಡು ಎಂಚಿನ ಕಾರಣ ಇರ್ಲೆ ತೋತನೆ ಕಥ ದಾದ ಗೊತ್ತುಂಡಿ ಮುಕ್ಕಳಿಗೆ ಹೆಚ್ಚಿನ ಅಂಶ ಬೈಕ್ ಬಡ್ರೆ ದುಡ್ಡು ಬಂಜಿನಾಕ್ಲು ಏಲೆಟ್ ಏನ್ ಮಾಡೋ ಚೀಪೆ ತಿನ್ಬರುತ್ತೆ ಬೈಕ್ ಬಡ್ರೆ ದುಡ್ಡು ಬೈಕ್ ಬೈಕ್ ಬಡ್ರೆ ದುಡ್ಡು ಐಕಿಂಬೆ ಬೈದಿನಿ ಒಂಜಿ ಮುಪ್ಪ ಲಾಡ್ದ ಖರ್ಚು ನೂದ ನೂತೈರೋಣ ಕೊರ್ಲಿ ಕೊನಗ ಅಯ್ಯಂಗಾರ ನಲ್ಪಡ್ ಬಸಂಬಾಡು ಲಾಡ್ ಬೇணுಮಾ ಇಂಕ ಲಾಡ್ ಬೇணுಮಾ ಹಂಗೆ ಪೋ ಹಂಗೆ ಪೋ ಮುದಲಾಲಿ ಹಂಗೆ ತುಂಗಿಟ್ಟಿರ್ಕ ಹಂಗೆ ಪೋ ಅದ ಒಂದು ಒಂದು ಮುದ್ರಾಲಿ ಹಂಗೆ ಇರ್ಕ ಹಂಗೆ ಪೋ ಗೋ ಬಾಸೆ ನಿನ್ನ ನಿನ್ನ ವಾನಮನದ ಪುರ ಉಂಡಪ್ಪ ಬಾಸ್ ಅವತ್ತು ಆ ಪೊಣ್ಣನ ಬಂಜಿಗೆ ಈ ಕಾರಣಗೆ ಈ ಸಬಾಸ್ ಅಪ್ಪಾಜಿ ಸಬಾಸ್ ಆನಿದ ಕಾಲಡಿ ರಂಜಿ ಪಾತೆರನು ಪಂಡರಪ್ಪಾಜಿ ಒಂಜತ್ತಿನ ಒಂಜಿ ದಿನ ಮಗ ನಾಳೆ ಜಡತ ಬಾಯಿಡು ನಿನ್ನ ಪಾತೆರ ಬತ್ತನಾನಿ ನಿನ್ನ ಪುದರ್ ಬತ್ತನಾನಿ ಈ ಊರ್ದ ಪಟ್ಟದ ಮನೆ ನಿನಕ್ಕೆ ಕೊರ್ಪೆಂಬೆ ನೀರೊಂಜಿ ಪಾತೆರನು ಪಂಡರತೆ ಅಪ್ಪಾಜಿ ಇನಿ ಕಾಣಕ ಈರಿನ ಮಗೆ ಮಲ್ತನ ಪರಾಕ್ರಮಿತ ಬೇಲೆ ನೀರು ಕೂಲೆಪ್ಪಾಜಿ ನನ್ನ ತಾಯಿ ತಡ ಪಟ್ಟದ ಮನೆ ನನ್ನ ಕೈ ಬೇಜಿದಲೆತ್ತೊಂದುಂಡಪ್ಪಾಜಿ ಪಟ್ಟದ ಮನೆ ಇರೆಂಕ ಕೊರ್ಲೆಪ್ಪಾಜಿ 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 ಡಿಶ್ ಡಿಸ್ ನಿನ್ನ ಡಿಸ್ ತೆಟ್ಲಾ ಕೊಡು ಮಗ್ಗ ಡಿಸ್ ಅಂದಮೆ ಇದಾದ ಬ್ರಹ್ಮಗಲ ಸವಾಲ್ತನ್ನ ಆಯ್ತಾವು ತಾನೆ பொண்ணாக்கு ಮದಿಮೆ ಅವಡುಂದಿ ಸರಿ பொಣ್ಣಾನು ಹೆಚ್ಚಿನ ತುಳು ತುಳು ವಾ ಭಾಷೆ ಆತೇರಿನ ಮಂಗ ಎಂಚಿನ ವಾತೇರಿನ ಎಂಚಿನ ಐನೇ ಅನ್ಪುಣ್ಯಾನ ಹೆಚ್ಚಿನ பொಣ್ಣಾನು ಮದಿಮೆ ಏನ ಆವಡು ಮದಿಮೆ ಈರೆನ್ನ ಅಮ್ಮೆ ಈರ್ ನಮ್ಮೆ ಎನ್ನ ಅಜ್ಜೆ ಬತ್ತು ಬಂಡಲ ಯಾನ ಆಪುಜಿ ಮದಿಮೆ ಆಪುಜನ ಆಪುಜಿ ಮದಿಮೆ ಆಪುಜನ ಆಪುಜಿ ಅಣ್ಣ ದರಿಕ್ಲೆ ಎಂಚಿನ ಎನ್ನ ಮಗಲ್ಲ ಮೂಜಿ ದಾದಾಂಡೆ ಎಂಚಿನ ಬಂಜಿಗೆ ಮೂಜಿ ಊಜಿಗೆ ಊಜಿ ಬಂಜಿ ಬಂಜಿನಾಲಂದು ಅಂದ ಮೂಜಿ ತಿಂಗಳಾಂಡಂದು ಅತ್ತೆ ಅಪ್ಪಾಜಿ ಈರ್ತೆ ಎಂಕ್ ತಾಕ ಬರ ಆಕುನು ತೀರೆ ನನ್ ಕೆರ್ಲಿ ಆಂಡಲ ಯಾನಿರ್ಡೊಂಜಿ ಕೆನೆ ತೊಲೆ ಈರ್ತೆ ಎಂಕ್ ಏನನ್ ಕೆರ್ಪಾರ ಕೆರ್ನಂಜೆ ಯಾನ್ ಸೈಪೆ ಸೈತಿ ಬೆಟ್ಟಿಗೆ ಯಾನ್ ಸೈಪುನಂಚಿನ ಚಮಕುಲೆ ಮಾತ ಗೊತ್ತಾಪು ಮಲ್ಲ ಬಂಜಿಗೆ ಕಾಕಾಜಿ ವರ್ಪಿನ ಪೂತಿ ಅಂದ ಬಂಜಿ ಮೂಜಿ ಮೂಜಿ ಆಜಿ ಆಜಿ ಒರ್ಂಬ ಒರ್ಂಬ ಪದ್ರಾಡು ಪದ್ರಾಡು 15 15 ಎಂಚಿನ ಒರ್ಂಬೋಟು ಇಲ್ಲೇ ಬೇರೆಯಾ ಏನಾನತ್ತೆ ಎಂಕ ಅವು ಗೊತ್ತಾಪುಜಿ ಒರ್ಂಬೇಟ ಆಪುಂಡು ಅಂಚ ಒರೋರ ಏಳೆಂಟ್ಲ ಅಂದ ಹಾ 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 ಅತಿ ಅಪ್ಪಾಜಿ ಆ ತೋರ್ತುಗು ಆ ಬಾಳೆ ನಾಲ್ ಪಾಲೆ ಹಿಡ್ದಿದ್ದೀರ್ನ ಖಾರ ಮುದ್ದೆ ಹಿಡ್ದಿದ್ದು ಬತ್ತು ಕೇನೋಲ್ ದನಿಕುಲೆ ಈ ಬಾಳೆದ ಅಮ್ಮೀರು ಅಪ್ಪಗ ಈರಿ ಒತ್ತೊನ್ನೋರ ತಾಯಿ ತೊಂದೆ ಒಂಜಿ ಆಯಿ ಒತ್ತೊನ್ನ ನಿಕ್ಲಿ ಏ ಪತ್ತಲ್ನ ಬಾಳೆಗೆ ಅಜ್ಜ ನಕ್ಲಿ ಯಾನ ಅಮ್ಮೆ ಎಂಕೊಂಜ ಅಮ್ಮೆ ಇತ್ತದಲ್ಲ ಇದ್ದಲ್ಲ ಕೊಂಡು ಆ ಬಾಳೆಗೆ ಇತ್ತು ನಮ್ಮನ್ನ ಕೆರ್ಪಾರ ಕೆರ್ಲಿ ಇಲ್ಲಿ. ಕೆರ್ಲಿ, ಕೆರ್ಲಿ. ಓ ಕಾಪುದ ಬೆರಡ್ಡೆ ಎಂಚಿನ ಎನ್ನ ಮಗಲ್ಲ ಮೂಜಿ ದಾದಾಂಡ್ರಿ ಎಂಚಿನ ಅಂಡ್ಯ ಬಂಜಿಗೆ ಪಣ್ಣೊಂದುಲ್ಲೇವ ಹಾ. ಮದಿಮೆ ಆವಡು ಈ ಯಾನ್ ಮದಿಮೆ ಆಪುಜಿ ಆವಡು ಆಪುಜಿ ಆಪುಜಿ ಅಕ್ಕಪ್ಪ ಅಣ್ಣ ಅಕ್ಕ ಅಪ್ಪಾಜಿ ದಾದಿ ಒಂದು ಈರಿನ ಅವಸ್ಥೆ ಆಯ್ಕೆ ತಾಯಿ ಇರು ಪೊಕ್ಕಡೆ ಹಾಕುನು ಆಯ್ ದಾದ ಮಲ್ತಿ ಸರಿ ತೂಲಾಗೆ ಹಾ. ಬಂಜಿ ತೂಲಾಲ್ನ ಬಂಜಿನಾಲಂದ ಬಂಜಿನಾಲು ಹಾಲು ಬಂಜಿನಾಲ ಅತ್ತಿ ಬೊಕ್ಕ ಪೊಕ್ಕಡೆ ಒಂದು ಯಾನಲ ನರಸಿಂಹಲ ಸೇರ್ದು ಮಲ್ತಿನ ನಾಟಕತ್ತಿ ಇದು ನಾಟಕ ನಂದ ಈರ ಆಟನೇನ್ಯಾರ ಇಡೆಟ್ ನಾಲ್ ಪದ ಇತ್ತಿನಂದು ಬುಡ್ನ ಒಂದುಲ ನಾಟಕ ಅಡಿ ಎಂಚಿನ ಪೂರ ಇಂದು ದಾಯಕ ನಾಟಕ ಕೇಳಿ ದಾಯಿಗ್ಯಾ? ಅಪ್ಪಾಜಿ ಈ ಜನ ಬಡ್ಡಿಗೆ ದುಡ್ಡು ಕೊರ್ಪುನ ಶೆಟ್ರು ಈ ಜನ ಯಾನ ಮದಿಮೆ ಅಂದು ದುಡ್ಡು ಕೆಣ್ಣರ ಈ ಜನ ತಕೈತಾರೆ ಪೋಯೆ ಈ ಜನ ಬನ್ನಿದಾದ ಗೊತ್ತುಂಡೆ ಈ ಮದಿಮೆ ಅಪ್ಪನ ಪೊಣ್ಣು ನಿನ್ನಡ್ದ ಹತ್ರ ಬಂಜಿನಲ್ಲ ಪೊಣ್ಣ ನಮ್ಮ ಧರ್ಮ ಮದ್ಮೆ ಅಲ್ತು ಕೊರ್ಪೇನು ಅಂದ ಮುಕುಲಂಜಿ ಸಮಾಜ ದುಡ್ಡು ತುರಂಜಿ ಮರ್ಯಾದೆ ವ್ಯಕ್ತಿ ನಕ್ಲಂದಿ ಮುಕುಲಂಜಿ ಪನ್ಪುಣ್ಣ ಎನ್ನ ಲೆಕ್ಕತ್ತನ ಎಡ ಪನ್ನೆಟ ಅರಸು ಮಗಟ ಏರ್ಲ ಚಾಲಿ ಬೋಲಿ ಜವನಿರ డింಬಿ ಎಂಚ ಪಂತುಂದಾಂಡ ಏತು ಪೊಣ್ಣುള്ള ಜೀವನ ಹಾಳಾತು ಐಕ್ ಬೋಡದು ಇಂದೆಲ್ಲ ಆಯನ ಮಗಳನ್ನು ಗೊತ್ತಾಂಡ ಬೊಕ್ಕ ಅಕ್ಕಲ ಎಲ್ಲ ಸೇರಿದ ಇಂಕ್ಲಂಜಿ ನಾಟಕ ಅಂತಾನೆ ಈ ಸ ಎಂಬಿ ಬರೋಡಿ ಇರ್ನಾಕ ಆಯ್ತಾಡಿ ಅಂದ ಜೋರ ಉಂಟು. ಓಹೋ ಅಂದಯ ಬಡ್ಡಿಗೆ ಕೊರ್ಪುಣಾತ ದುಡ್ಡು ಉಂಡಾತ ನಿನಡ ಅವಲ ಸರಿಯಾದ ವ್ಯವಹಾರ ಇಜ್ಜಿ ಬುಕ್ಕೊರಿ ಎಂಚ ಸಾಹಿತ್ಯ ಉಂಡಲ್ಲ ಅವು ಈ ನಮ್ಮದು ಈ ಎಂಚಿನ ಬಡ್ಡಿ ಬಡ್ಡಿದ ಎಂಚಿನ ಶೆಟ್ಟಿ ಬಡ್ಡಿ ಶೆಟ್ಟಿ ರೈಗೆ ರೈ ರೈ ಆ ಜನ ಪೊಕ್ಕಡೆ ಇದ್ದಾರೆ ನಿನ್ನ ತನಿಖಲೆ ತನಿಖಲೆ ಯಾನಿ ಇಂಚಿನ ಎನ್ನ ತಪ್ಪುದಾದ ನಿತ್ಯ ಎಂಕ್ ಕಣ್ಣು ಬುಲಾದು ತೂಪುಲೆ ಕಣ್ಣು ಬುಲಾಪುಡತ್ತಿ ಇಡೇಲಿ ಸೆಟ್ರೆ ಯಾನ್ ಪನ್ಪೇಕೆ ಅಪ್ಪ ಜನ ರಡ್ಡು ಬುದ್ಧಿ ಅನ್ಪೆ ಸೆಟ್ರೆ ದಾದ ಗೊತ್ತುಂಡಿ ದಾದಿ. ನಿಕ್ಲು ಮತ್ತ ಸಮಾಜೋಡು ಮಲ್ಲ ಪುದರ್ತನ ಮಸ್ತ್ ದುಡ್ಡುತ್ತನ ಅಂದ. ನಿಕ್ಲು ಸುರೂಕು ಸರಿಯಾವಡ್ ಸೆಟ್ರೆ ತುಳಿ ಐಟ್ಲ ಒಂಜಿ ಪೊನ್ನುಳ್ಳ ಜೀವನದ ಬಗ್ಗೆ ನಮ್ಮ ವಾ ಕಾರಣಗಳು ಬೊಡ್ಚೊಂದು ಆಲೋಚನೆ ಮಲ್ಪೆರ ಬಳ್ಳಿ ದಾಯ ಪಲ್ನೆ ಇನಿ ಒಂಜಿ ಬರಿತ ಇಲ್ಲದ ಪೊನ್ನಗು ತೊಂದರೆ ಅಣ್ಣಾಂಡ ನಮ್ಮದು ಎಂಚಿನ ಮಲ್ಪೆರ ಜಿಲ್ಲ ಮಲ್ಲೇಜಿ ಚಿಲ್ಕ ಬಾರ್ದು ಮಣಿಪಂದೆ ಜಪ್ಪು ನತ್ತು ಮಧ್ಯಾಹ್ನ ಮುಟ್ಟ ಬೇಲೆಗೆ ರಜೆ ಮಲ್ತು ಪ್ರತಿಭಟನೆ ಮಲ್ಪೆರ ಅನ್ಲ ಪೋಡು ಕಾರಣದಾದ ಗೊತ್ತುಂಡೆ ದಾದಿ. ಈ ನೀ ಬರಿತ ಇಲ್ಲಡೆ ಬತ್ತನ ಸಮಸ್ಯೆ ಎಲ್ಲೆ ನಮ್ಮ ಇಲ್ಲಡೆ ಬರ್ಪುನ್ ಪನ್ಪುನವ್ ನಿಗಂಟು ಇತ್ತೆ ಗೊತ್ತಾಂಡ್. ತೂಲೆ ಚೆಟ್ರೆ ನಮ್ಮ ಪುಟ್ಟನಂಚಿನ ಮಣ್ಣೊಂದು ಹಿಂದೂಸ್ತಾನ ಅಂದ. ಈ ಪುಣ್ಯ ಮಣ್ಣುಡು ಪುಟ್ಟಿನಿಡ್ದು ಬುಕ್ಕ ನಮ್ಮ ಏತೆ ಮಲ್ಲ ಪದವಿ ದಕ್ಲಾದಿಪ್ಪ ಏತೆ ಮಲ್ಲ ಮಂತ್ರಿ ನಕ್ಲಾದಿಪ್ಪ ಏತೆ ಮಲ್ಲ ದುಡ್ಡು ದಕ್ಲಾದಿಪ್ಪ ಪೊಣ್ಣಗ್ ಪೆತ್ತೊಲೆಗ್ ಹಿಂದೂ ಧರ್ಮಗು ತೊಂದರೆ ಅಪ್ಪು ನನಗ ಸುರೂಕು ನಮ್ಮ ದುಡ್ಡು ದಕ್ಲು ಮಾತ್ರ ನಮ್ಮ ಹಿಂದೂ ಅವೇ ಚೆಟ್ರೆ ಸುರೂಕು ಐನೊಂಜಿ ನೆನಪು ಗೊತ್ತಿಲ್ಲ ಇಂಚಿತ್ತಿನ ಎಡೆಡ್ಡೆ ವಿಷಯ ಎಂಡ ಮಸ್ತ್ ಉಂಡು ಚೆಟ್ರೆ ಅಣ್ಣ. ಎನ್ನನ್ ಮುಕ್ಕಳು ಪಾತೆರ್ರೆ ಬುಡ್ಪುಜೇರು ಅಂದಬೆ ನಿನ್ನನ್ನು ಪಾತೆರ್ರ ಬುಡುಪುಜಿ ಪಾತೆರುವ ಎಡೆನ ಬುಂಡ ಏಪ ಶುರು ಮಲ್ತ್- ಏಪ ಶುರು ಮಾಡ್ತದ ಒಂಜಿ ಆಜರಕ್ಕೆ ಶುರು ಮಾಡ್ತದ ಇತ್ತ ನಾನೆಲ್ಲ ಕೈದಾತ ಅವಳ ಒಂಜಿ ದಿಕ್ಕಡು ಮುಗಿತ್ತದ ಬತ್ತದ ಈತ ಬಾತೆರು ಲೆಕ್ಕವಾಡ್ನಿ ಅನ್ನ ನಾಲಯನೆ ಮೂಳತ್ತು ಎನ್ನ ನಾಲ ಐತಿ ನೆಟಿ ಈತ್ ಬೊರ್ತಾಂಡ್ ಇದ್ದಿನ ಪತ್ತೊಂಜರಕ್ಕೆ ಇರ್ಬೋದು ಜೆತ್ತದ ನಮಗ ಇಂದ ಇಂಚಿನ ಪ್ರವಚನ ಪೂರ ಮನ್ಪೆರೆಗೆ ಒಂಜಿ ಎಡ್ಡೆ ಜಾಗುಂಡು ಬೇರೆ ಓ ಮುಳು ಮಂಚಗೋಲ ಮಂಚೋಗ ಮಂಚ ಮಂಚಕಲ್ಲು ಮಂಚಗಲ್ಲ ಹಾ ಅಡೇ ಫಲ ಹಾ. ಆ ಮೂಜಿ ಮಾರ್ಗ ಸೇರಿನವಳು ಹಾ. ಪ್ರಚಾರ ಮಾಡ್ತು ಹೆಂಚಿನ ಪ್ರಚಾರ ಅನ್ಕೊಂಡು ಓಡೆ ಮುಟ್ಟ ಆ ಜನ ಸಾಧಾರಣ ಐವತ್ತೈನ ನನ್ನ ಬಾರ್ದು ಪ್ರಚಾರ ಮಾಡ್ತೀನಿ ನನ್ನ ಎಲ್ಲ ಪ್ರಚಾರ ಅಂದ್ರೆ ಕಲ್ಲು ಹಾಕ್ತಿ ಕೂಡ ಬೈತಿ ಇಲ್ಲಿ ಹಾ, ಭಾರಿ ಖುಷಿ ಅಂಡೆ ಎನ್ನ ಮಗೆ ಪೆದ್ದೆತ್ತು ಹ್ಮ್. ಹಾ. ಏಯ್, ಇಂದು ಆಯುಳ್ಳೆ ಆಯುಡಿ. ರಜೆ ರಜೆ ಏಯ್, ರಜೆ. ಏಯ್, ಕಂದರಳ್ಳಿ ಕಂದರಳ್ಳಿ. ಕಂದರಳ್ಳಿ ಒಳ್ಳೆ. ಯಾರು ಯಾರು? ಒಳ್ಳೆ ಕಂದರ ಯಾರು ಬುಡ್ನಿ? ಕಂದರನ ಯಾರು ಬುಡ್ನಿ ಯಾರು ಬುಡ್ನಿ? ಯಾರು ಬುಡ್ನಿ ಯಾನ್ ಕಂದರ ಬುಡ್ನಿ ಯಾನ್ ಬುಡ್ನಿ ಅಂದಮ್ಮೆ ಕಂದರನ ಈ ಬುಡ್ನಿ ಹೀರಾಯನ ಕರ್ಪಿಲ್ ದಾಯ ಬರ್ದಿನಪ್ಪಾಜಿ ಆದಿತ್ಯನ ದಳವಾಯ ಆದಿತ್ಯ ಆದಿತ್ಯನ ಕೆರ್ನಿ ತೂತಾರೆ ರೇ ಯಾನು ತೂತುಜಿ ಇಂದಪ್ಪಾಜಿ ಆ. ಈರೊಂಜಿ ರಾಜ್ಯ ನಾಲ್ ನಂಚಿನ ಒಂಜಿ ಅರಸು ಒಂದಿ ಆ. ಈರ್ ಮಾತ ಇಂಚ ಬೊಲ್ದುತ್ತಿನ ಮಾತ ಪೇರ್ ನಿನ್ನಿದೆ ನಮ್ಮ ರಾಜ್ಯದ ಸ್ಥಿತಿ ನಿಕನಗ ಇಂಚ ಎತ್ತೀನಿ ಆ? ತುಳಿ ಈರಿನ ಮೇನೆ ಕಂದರನ ತಂಗಡಿನ ಜೀವನ ಹಾಲ್ ಮಲ್ತಿನ ಏರ್ ಗೊತ್ತುಂಡೆ ಏರಿಯ? ಆದಿತ್ಯರತ್ ಬಕ? ಈರ್ನ ಅರವತ್ತೆ ನಾಗೇಂದ್ರಿ ಈರ ಅಕ್ಕನ ಕಂದರಗ ಮದಿಮೆ ಆಲ್ತು ಕೊರ್ಪರ ಬಂಪನ ಕಾರಣಗು ಪಗೆ ಸಾಧ್ಯರ ಬಡದ ಅಂಚಿತನ ಬೇಲೆನ್ ಮಲ್ತಿ ಇನಿಕನಗ ಆದಿತ್ಯರನ ಕೆರ್ನಕಲ್ ಏರ್ ಕಂದರೆತ್ತಿ ಆಯೆ ಸಂಬುಳಿಂಗೆ ಬತ್ತದ ಕುತ್ತದ ಕೆರ್ತೀನಿ ಬೊಕ ಈರ್ ಕೊಣ ಯಾರು ನಿರಪರಾಧಿನ ಕರ್ಪಿಲ್ಗೆ ಬಾಡ್ಯಾರ ಅಪ್ಪಾಜಿ ಈ ವಿಷಯ ಎಂಕ್ ಗೊತ್ತಾಯ್ನಿ ಟ್ಯಾನ ಏನ್ ಗುಡಿಯೆ ಊರ್ದ ಮಲ್ಲ ಮಲ್ಲ ನಾಲ್ಕು ಜನಕ್ಕೂ ಗೊತ್ತಾಪುನ ಬೇರೆ ಅಲ್ಪ ಅಲ್ಪ ಪ್ರತಿಭಟನೆ ಮತ್ತು ಈರ್ನ ಮರ್ಯಾದೆ ಪೋತಂದೆ ಅಪ್ಪಾಜಿ. ಅಪ್ಪಾಜಿ ಈರೆಗೆ ಎನ್ನಲೆಕ್ಕ ಸಾವಿರ ಜೋಕುಲು ಎಂಕ್ ಇರ್ಲೆಕ್ಕ ಅಮ್ಮೆ ಒರಿಯೇ ಪುನತಿ ಈರ್ನ ಮರ್ಯಾದೆ ಪೆರ ನಿಂಚ ಮಲ್ತೀನಿ ಗೊತ್ತಿಲ್ಲ ಎಂಚಿನ ನೆತ್ತ ಅರ್ಥ ಎಂಚಿನ ಅಂಡು ಗೊತ್ತು ನನಗೆ. ಎಂಚಿನ ಅರಸುಲು ಬಂಡ ಮಾತಾ ಪ್ರಜೆಕುಲು ಬಂಡ ಜೋಕುಲ್ ಲೆಕ್ಕತಿ ಆ, ಹಾ ಅಂಚ ಅಂಚ ಐಕ್ ಬಡದ ಈರ್ನ ಮರ್ಯಾದೆ ಏರ್ಪೆರ್ ಇಂಚ ಮಲ್ತೆ ಏನ ಬುಟ್ನವು ತಪ್ಪು ನಾನೇ ನನ್ನ ಕೇರ್ಪುಂಡು ಇಜ್ಜಿ ಮಗ ಇಜ್ಜಿ ಬಿಜ್ಜಿ ನಿನ್ನನು ನಿನ್ನ ನಿನ್ನ ಕೇರ್ಪುಜಾನು ಶಾಬಾಸ್ ಹಾ. ಶಾಬಾಸ್ ಹಾ. ಆಲಿ ಒಂಜಿ ಪಾತೆರ ಬಂಟೆ ದಾದಾವು. ಅಲ್ಲ? ಈ. ಇನಿ ಹಾ. ಅಂದು ಇನಿ ಅನ್ನ ಮಗೆ ಮುಖ ಕೋಟೆ ಬಿಟ್ಟ ಏ ಎನ್ನ ಎಂಚಿನೆ ಮಗಲ್ಲ ಮೂಜಿ ಚಿಕ್ಕ ಆಯ್ ಓಲು ಅಲ್ಪ ವಿರಾಮ ಕೊರ್ಪೆ ಓಲು ಪೂರ್ಣ ವಿರಾಮ ಪಾಡಿ ಎಂದು ಪಂಡ್ರೆ ಅಪ್ಪ ಅಂಚತ್ತು ಆ, ಆ, ಆ. ಆಯ ಪುಟ್ಟೊಂದು ಇಪ್ಪಡೆ ಮರತಲ್ಲಿ ಆನಿ ಪಾತೆರ ಕೊರ್ತೆ ಎಂಚ ಎಡ್ಡ ಒಂಜಿ ಪುದರ್ ಕನಪ್ಪ ಏಪ ಆನಿ ಕಾನಗ ನಿಕ್ ಪಟ್ಟದ ಮನೆ ಕೊರ್ಪೆ ದುಡ್ಡು ಕೊರ್ಪೆ ಅಂದ ಅತ್ತ? ದುಡ್ಡು ಬುಡ್ಚಂಕಿ ಬೊಡ್ಚ, ಬೊಡ್ಚ. ರಾಮ ಲಕ್ಷ್ಮಣ ಜಾನಕಿ ಜೈ ಬೋಲೋ ಹನುಮಾನ್ ಕಿ ಜೈ ಬೋಲೋ ಹನುಮಾನ್ ಕೆ. ರಾಮೆ ಸೀತೆ ಹನುಮಂತಿ ಯಾನು ಈ ಲಕ್ಷ್ಮಣಿ ಅಕ್ಕ ತಾಟ ಮಾತೆರೆಗಳ ಏಸಾವಡತ ಅಂಚ. ಅಂಚ. ಹಾ ಅಪ್ಪಾಜಿ ಬಾರಿ ಖುಷಿ ಅಂಡು ಮಗ, ಹಾ, ಹಾ. ಬಾರಿ ಖುಷಿ ಅಂಡು. ಇಗ್ಲ ಒಂತರಂಚಿನ ಬೇಲೆ ಪೂರ ಅವ. ಯಾವ? ಯಾವ ಯಾವ ಮಗ? ಯಾವ? ಎಂಕಿ ಯಾವ ಎಂಕಿ ಯಾವು? ಆವು ಅರ್ಧೋಡ್ ಬರ್ತದೆ ಯಾವ ಮಂಡೆ ಸುರು ಪತ್ತು ನಕಲ್ ದಾದ. ಯಾನು ಪೋಪನೆ ಮಗ? ಬರ. ಯಾನು ಪೋಪೆ. ಓಡೆ ಬರಪ್ಪಾಜಿ, ಓಡೆ ಪರೆ. ಇಂದ ಏತ್ ಮಗ ಪುಣೆ ಪುಣೆ ಇಂದ ಎಂಕ್ ಸಾಕಾದ ಪೋಂಡು. ಈ ನಿದ್ರೆ ಗಜೇರ್ದಿಲ್ಲ, ಬುಕ್ಕ ತಿಕ್ಕಿನಕ್ಲನ ಬಾಯಿಡ್ ತೆಂಚೆಂಚಿನ ಕೇಂಡ್ದಿಲ್ಲ. ಎಂಕ್ ಯಾವ ಮಗ ಏತ್ ಎಡ್ಡೆ ಬೇಲೆ ಮಾಡ್ತಾರಲ್ಲ ತುಚ್ಚನದ ಪಾತೆರನೆ. ಯಾನು ಉಂತುಜಿ ಮಗ ನಮ್ಮಳು. ಯಾನು ತೀರ್ಥಯಾತ್ರೆಗೆ ಹೋಪೆ. ಅಕ್ಕ, ಅಪ್ಪಾಜಿ ತೀರ್ಥಹಳ್ಳಿಗೆ ಹೋಪೇರ್ಗೆತ್ತ ಆವುಂಬೆ. ಚುಚ್ಚಿಲೆ ಅಮ್ಮನು ಮನ್ಪುಂಡಂಚ. ಪೆದಂಬತ್ತಿ ತೀರ್ಥಹಳ್ಳಿ ಪೋಪೆಂಡಿರತಿ ಅವು. ಆ ಉಂಬೆನ ತಿರ್ಗೋಸ್ತಿಕ್ಕು ನಿಂಚ ಮಂಗನ ಕ್ಲಕ್ನ ಆ ಉಂಬೆಯ ಪ್ರೇಮ ಚಂದ್ರ. ಅಯ್ಯೋ. ಅವು ಆಗುಂಬೆ. ಆಗುಂಬೆ. ಎಡ್ಡೆ ಜಾಗ ಅವು. ಐತೆ ಪೋಂಡ ತೀರ್ಥಹಳ್ಳಿಗೆ ಒಂತೆಗೆ 15 ಮಣ 11 ಮಣ ಆಚೆ ಪುಲಿ ಚಿಂಗೇರಿ ಪುಲಿ ಮುಟ್ಟ ಪುಲಿ. ಅಂದ ಇಂದ ಮಗ. ಹಾ? ಅಧಿಕಾರ ತೆಕ್ಕಿ ಸಾತಕ್ಕೆ ನಿನ್ನ ಇಂಚಿನ ಬದಲಾವಣೆ ತ ಆವು ಮಗ. ಸರಿ, ಅನ್ನ ನಮ್ಮಳು ಉಂತುಜಿ. ಬೊಕ? ಕೋಪೆ. ಅವು ಇರು ಪೋವಡ್ದುಂಬು ಎಂಕಲ್ನ ತರೆಕ್ರಟ್ ಮಂಜಲ್ ದಾರಿ. ಮಂಜಲ್ ದಾರಿ. ಪೋಲಿ.